ಕಿಲಾಡಿ ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 8 ಗಂಟೆಗೆ. ಅಂಡ್ ಮಕ್ಕಳಂತೂ ರೆಡಿ ಇದ್ದಾರೆ ಮಾತಾಡ್ಲಿಕ್ಕೆ. ಅಂಡ್ ಇವರ ಹೆಸರು ಪ್ರಕಾಶ್, ಅಂಡ್ ಇವರ ಹೆಸರು ರಮೇಶ್, ಅಂಡ್ ಇವರ ಹೆಸರು ವಿಹಾನ್. ಓಕೆ ಓಕೆ, ನಿನ್ನಾದ್ ಇವ್ರದ್ದು ಜ್ಞಾನ್. ಓಕೆ, ಸೊ ಇವರು ರೆಡಿ ಇದ್ದಾರೆ ಮಾತಾಡ್ಲಿಕ್ಕೆ ನನ್ನ ಜೊತೆ. ನೀವು ರೆಡಿಯಾ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ? ಓಕೆ, ಇವರು ವೀಕ್ಷಕರು ರೆಡಿ ಇದ್ದಾರೆ ನಿಮ್ ಜೊತೆ ಮಾತಾಡ್ಲಿಕ್ಕೆ. ಆಕ್ಲಿಂಚ ಪಾತಿರ್ನಿ ಯಾನ್ ಮಾತ್ರ ಪಾತಿರ್ನತ್ತೀರಡ. ಓಕೆ, ತೂಕ ಏನೊಬ್ಬರು ಪಾತಿರೋರು ತೂಕ. ಓಕೆ ವೀಕ್ಷಕರು, ನೋಡೋಣ ಏನಾದ್ರು ಮಾತಾಡ್ತಾರಂತ. ಬನ್ನಿ. ಹಾಯ್, ನಿಮ್ಮ ಹೆಸರು? ವಿಹಾನ್. ಎಷ್ಟನೇ ಕ್ಲಾಸ್? ಸೆಕೆಂಡ್ ಬಿ. ಯಾವ ಸ್ಕೂಲ್? ಒಬ್ಬ ಏತ್ ಮಲ್ಲಿ ಶಾಲೆ ತುಂಬುದಾರೆ ಬಂಗಾಪುಣದ ಏರ್ಲ ಕೇಂಡೇರಡ ಕೇಂಡೇಡ ಬಂಗಾಪುಣ ಅಂಚ ಎಜ್ಜಿ. ಎಷ್ಟನೇ ಕ್ಲಾಸ್ ಪಂಡ್ರಿ? 2ನೇ ಕ್ಲಾಸ್. 2ನೇ ಕ್ಲಾಸಾ ಅಂದ. ಓಕೆ, ಮೇರೆ ಯಾರು? ನಿನಾದ್. ಓಕೆ, ನಿನಾದ್ ಅಂತ ಬರೋದಿಲ್ಲ ಇರು ಸ್ಕೂಲ್ ಡಾನ್ ಬಾಸ್ಕೋ ಇಂಗ್ಲಿಷ್ ಸಿಬಿಎಸ್ಇ ಸ್ಕೂಲ್ ಅಂದ ಇರು ಒಂಜೆ ಕ್ಲಾಸ್. ಓಕೆ ಓಕೆ, ಫ್ರೆಂಡ್ಸ್ ನಿಕುಲು? ಓಕೆ, ಇರ್ ಫ್ರೆಂಡ್ಸಾ ಮೇರೆ ಏಜ್ ಅವರ ಪುತ್ರ ನೆನ್ಸಿನಲ್ಲಿ ಏನ್ ಇರು ನಿನ್ನ ಪುದರೇನ ಜ್ಞಾನ್. ಓಕೆ, ಜ್ಞಾನ್ ಮೇರೆ ಜ್ಞಾನ್ ಅವೇ. ಓಕೆ, ಇರು ಎಷ್ಟನೇ ಕ್ಲಾಸ್? ಸೆಕೆಂಡ್ ಇಯರ್ ಪಿಯುಸಿ. ಸೆಕೆಂಡ್ ಇಯರ್ ಪಿಯುಸಿ ಅದು ಬೊಕ ಬೊಕದದೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್. ಓಕೆ, ಓ ಸ್ಕೂಲ್ ಇದೆ ಕೇಂದ್ರೀಯ ವಿದ್ಯಾಲಯ ಅಂದೆ ಬೊಕ ಇರು ಇದೆ ಹಾಸ್ಟೆಲ್ ಉಪ್ಪುನ ಬೊಕ ಬಕೋಲ್ ಉಪ್ಪುನು ಸ್ಕೂಲ್ ಡೇ ಉಪ್ಪುನ ಬೊಕ ಇಲ್ಲ ಬರ್ಪಿಚರಿ ಇದೆ ಇಲ್ಲ ಇಲ್ಲ. ಓಕೆ, ಇಲ್ಲ ಬರ್ಪಾರು. ಓಕೆ, ಇಲ್ಲ ನೀ ದಾದಿತ್ತೀನಿ ಸ್ಪೆಷಲ್ ಕಾಂಡೆ ಚಾಕು ದಾದಿತ್ತೀನಿ ಪೋಡಿ ಕಾಂಡೆ ಏರಿಯ ಪೋಡಿ ಮಲ್ಪುನು ಅಮ್ಮ ಕಾಂಡೆ ಎಲ್ಲ ಪೋಡಿ ಮಲ್ಪುನ. ಓಕೆ, ಬೈ ಅಲ್ಪೇರಿಗೆ ಇಡ್ಲಿಯಾ ಇಚ್ಚಿನ ಮಾರು ಉಲ್ಟಾ ಹೆಂಗ್ ದಾದನ ಪೋಡಿ ಬಾರಿ ವಿಶೇಷ ದೋಜುನು ನಿಕಲೆಲ್ಲ ದಾದಿತ್ತೀನಿ ಕಾಂಡೆ ನೀರು ಪುಂಡಿ ತಿಂದಾರ ಅಂದ ಹೆಚ್ಚಿನ ಅಂಶ. ಡೌಟ್ ಹೆಂಗ್ ಕೂಲಿ ರಟ್ಟು ತಿನ್ನ ತೂನಾಗ ಬೊಕ್ಕ ಇನಿ ದಾದೆ ಕಾಂಡೆ ದಾದಿತ್ತೀನಿ ಇಡ್ಲಿ ಎಂಚ ಗೊತ್ತಣ್ಣ ಮಾರ ಹೆಂಗ್ ಇಡ್ಲಿ ಅಂದೆ ಈ ರೆಕಡ್ ಪಂಡಾರ ಹೆಂಗ್ ಇಡ್ಲಿ ಅಂದೆ ಪುಲಾವ ಇನಿ ಈ ಇಡ್ಲಿ ತಿನ್ಪಿನಿ ಕಮ್ಮಿ ಅಂದತೆ ರಡ್ಡು ಪಂಡ ಒಂಜರ ತಿನ್ಪಿನಿ ಬೊಕ್ಕ ದಾದಿತ್ತೀನಿ. ಓ ಬೂಜಿ ತಿನ್ನಾರ ಇದೆ. ಓಕೆ, ಇಡ್ಲಿ ದಾದ ಚಟ್ನಿ ಇತ್ತನಾ? ಓಕೆ, ಸಾಂಬಾರ್ ಇತ್ತಿಜಾ? ಓಕೆ, ಇರತದೆ ತಿನ್ನಿ ಕಾಂಡೆ ಪುಲಾವ್. ಪುಲಾವ್. ಓಕೆ, ಪುಲಾವ್ ಪಂಡ ಇಷ್ಟ ರೀ. ಓಕೆ, ಟಿಫಿನ್ ಪತ್ತೊಂಬತ್ತರ ಹೆಜ್ಜಿ ಟಿಫಿನ್ ಇದಾದ ಪತ್ತೊಬ್ಬರಿ ಇದು ಜಾಮ್ ಪತ್ತೊಂಬ. ಓಕೆ ಓಕೆ, ಟಿಫಿನ್ ಖಾಲಿ ಜಾಮ್ ಮಾತ್ರ ಬತ್ತೋಪಿನಿ. ಜಾಮ್ ಮಾತ್ರ ಬತ್ತೋಪಿನಿ ರೀ, ಖಾಲಿ ಜಾಮ್ ಬಕ್ಕ ಬಕ್ಕದಾದ ಬತ್ತೋಪ್ಪರ ದಾಲ ಬತ್ತೋಪಿಚಾರ. ಓ ಲೇಸ್ ಮೇರೆಗೆ ಇಂಚ ಗೊತ್ತಾಯ್ನ ಮನ್ನ ಮೇರೆ ಲೇಸ್ ತಿನ್ಪೇರ ಅಂದಾರ್ನ ಇಜ್ಜ ಅಂಚಪ್ರ ದಾಲ ಇಜ್ಜದೆ ನಮ್ಮ ಬಸ್ ತಿನ್ಪಿ. ಓ ಬಸ್ ತಿನ್ಪಿನ. ಓಕೆ, ಕ್ಲಾಸ್ ತಿನ್ಪಿಜಾರೆ ಕ್ಲಾಸ್ ಇಡ್ಲಿಗಳು ಎప్పుడు ಇಜ್ಜಿ ದಾಲ ತಿಂದ್ರೆ ಇಜ್ಜಿ ಬಕ್ಕ ಕಾಡೆ ಲಾಸ್ಟ್ ಬೆಂಚ್ ಹಿಡ್ಕೊಂಡು ಒಂದು ಲೇಸ್ ತಿಂದಾರ ಮರ್ರೆ. ಅದೇ ರಾಹುಲ್ ಇವ್ರನ್ನ ಫ್ರೆಂಡ್ ರಾಹುಲ್ ಇಜ್ಜರ. ಓಕೆ ಓಕೆ, ಸಂಕೇತ್ ಬಕ್ಕೆ ರೂಪನ್ ಲಾಸ್ಟ್ ಬೆಂಚ್ ಅಬಾಯ್ ಅವೇ ಮನ್ನಿ ಅಬ್ಬಾಯಿ ಅದ ಲೇಸ್ ಇರೇನ್ ಕೇಂದ್ರಿ ಲೇಸ್ ಕೊರ್ಲ ಇರ್ ಕೊಡ್ಜಾರು ಅಲ್ರ ಬಕ್ಕ ಅಂಗಡಿ ಬೋದು ಚಕ್ಲಿ ಕಂತೀನಿ ಅದೇ ನೀರು ತಿನ್ನಿ ಒಟ್ಟುಗು ಬಕ್ಕ ಟೀಚರ್ ನಗರು ಬಿದಾವ ನೀರೇನೆ ಅಂಚತ್ತು ಬ್ಯಾಟ್ ಸ್ಟೋರಿ. ಓಕೆ, ಪಲ್ಲೆ ಇಂಚಾತ್ತಿನ ಸ್ಟೋರಿಯೋ ಓ ಚಕ್ಲಿ ಮಾತಾಡಿ ಎಲ್ಲ ಹೊಡಿಜಿ ಲೇಸ್ ಮಲ್ಪ ಲೇಸ್ ತಿನ್ನೋಲಿ ಬಕ್ಕ ನುಪ್ಪು ದಿಕ್ಕೊಂಡು. ಓಕೆ, ಮಧ್ಯಾಹ್ನ ದಾತಿ ನುಪ್ಪು ಬರು ದಾದು ಉಪ್ಪುಂಡು ಸಾರೆ ಕೋರ್ದ ಸುಕ್ಕ ಬಾಜಿ ಓ ಬಾಯ್ಲ್ಡ್ ರೈಸ್ ಏನ್ ಬಾಯ್ಲ್ಡ್ ಎಗ್ ಬಾಯ್ಲ್ಡ್ ರೈಸ್ ಬೇಕು ವೈಟ್ ದಾಲ್. ಓಕೆ ಓಕೆ ಓಕೆ, ದಾಲ್ ಬರೋ ಉಪ್ಪುಣತೆ ಪಾಯಸಲ ಉಪ್ಪುಂಡು ಆಲಿ ಮಾರ್ರೆ ಶನಿವಾರ ಮಾತ್ರ ಪೂಜೆ ಉಪ್ಪುನಾಗ ಪಾಯಸ ಅಂಚ. ಓಕೆ, ಸೊ ಇರಕ್ ದಾದ ಉಪ್ಪುಂಡಿ ಶಾಲೆಡ್ ನೆರ್ನ ದಾಲೇಜ್ ಅರ್ನ ಪಾಯಸ ಅಂಡಲ್ ಉಂಡು ಮಾರ ಇವ್ರನ್ನ ದಾಲೇಜ್ ಪಾಯಸ ಪೂರ
ಓಕೆ ದಾಲೇಜಿ LKG ಬಕ್ಕ UKG ಮುಕುಂದ ಕ್ರಪ ಹೊಂದಿತ್ತು ಓ LKG ಬಕ್ಕ UKG ಮುಕುಂದ ಕಪ ಹೊಂದಿತ್ತಾರೆ ಬಕ್ಕ ದಾದಾಂಡೆ ಬಕ್ಕ ಟಿಫಿನ್ ಪಸಂದ್ ಬಕ್ಕ ಟಿಫಿನ್ ಪತಂ ಪೋಯಿನಾ ಓಕೆ ಜ್ಞಾನ್ ಕರೆಕ್ಟ್ ಆಪ್ನೀರು ಬಕ್ಕ ಬೇತೆ ಯಕ್ಷಗಾನ ಡ್ರಾಯಿಂಗ್ ಓಕೆ ಕರೆಕ್ಟ್ ಫಸ್ಟ್ ದಾದ ಕಲ್ಪ ಇರಿ ABCD ಬಕ ಪಂಚಿಂಗ್ ಓ ದಿಯಾವ ಪಂಚಿಂಗ್ ಕಲ್ಪ ಒಂದಿಲ್ಲ ರೀ ಫಸ್ಟ್ ಗೆಂಚ ಪಂಚಿಂಗ್ ಮಾಡ್ಬರಿ ಓಕೆ ಇಂಚ ಓಕೆ ನೆಕ್ಸ್ಟ್ ಇಂಚ ಓಕೆ ಇಂಚ ತರಗಾನೆ ಅಂದು ಬಕ ಇಂಚ ಓ ಇರ ಕರೆಕ್ಟ್ ಇರಲ್ಲರಾ ಇರ ಏತ್ನೆ ಬೆಲ್ಟ್ ಇರ ಗೋ ಬೆಲ್ಟ್ ಕೊಡ್ತೀರಿ ಒಂದು ಬಲ್ಲು ಬಕ ಕೊಡ್ತೀನಿ ಯೋಗನಾ ಸ್ಟಾರ್ಟಿಂಗ್ ಇಂಚ ಅನ್ಪೇರಿ ಯೋಗ ಓಕೆ ಇಂಚ ಪನ್ಪುಡು ಓಕೆ ಸ್ಟಾರ್ಟಿಂಗ್ ಇಂಚಿನ ಪರ ಪನ್ಪೇರಿ ಯೋಗ ಪನ್ಪುಳಗ ಓಂ ನಮಃ ಶಿವಾಯ ಮಲ್ತದ ಶೀತ ಇತ್ತಂಡ ಅದೇ ಶೀತ ಇತ್ತಿನ ಬಾರಿ ಬಂಗ ಬಿಡದೆ ಅಪ್ಪಗ ಸಾಸೆ ಹೆಚ್ಚಿನ ಅಂಶ ಮೇರೆ ಮಾನಸ ಬೋತೀರ ಮಾರ ಇಂಚ ಎಲ್ಲಾರು ಅಂಚ ಸೊ ಇವರಿಗಿಂತ ಯೋಗ ಇತ್ತೆ ಕಲ್ಪ ಅಂದಿಲ್ಲ ಸಿಸ್ಟರ್ ಪುತ್ತರ್ತದೆ ನಿತಿಕಾ ಓಕೆ ನಿತಿಕಾ ಇಂಚ ಇಲ್ಲ ಜೋರೆ ಒಂಚೂರು ಪಾಪ ಈರ್ ಜೋರ ಎಂಕಿಲ್ಲ ಬಂದಿರಿ ಈರ್ ಜೋರ ಒಂದು ಏನ ತೆಲಕಡೆ ಡೌಟ್ ಉಂಟು ಜೋರ ಅಂದಿರು ಅದೇ ಎಲ್ಲ ಪಪ್ಪನ ಒಂಚೂರು ಲ್ಯಾಪ್ಟಾಪ್ ಪೂರ ದೊರೆತು ಮಾಡ್ತಾರೆ ಅಂದೆ ನಿಜ ಪಕ್ಕದ ದೊರೆತು ಮಾಡ್ತಾರೆ ಅಂದೆ ಇದೆ ಪಪ್ಪ ಜೋರ ಅಮ್ಮ ಜೋರ ಮಲ್ಲೆ ಶೀರ ಮಲ್ಲೆ ದಾಲ ಫೋಟೋ ಇಡ್ಚೀರು ಯಾನುಲ್ಲ ಪ್ರೋಗ್ರಾಮ್ ಆನ ಊಟ ಬಕಿಜ್ಜಾನೆ ಅಮ್ಮ ಜೋರು ಹೇಗೆ ಅಮ್ಮ ಜೋರು ಮಿಸ್ಟೇಕ್ ಮಾಡ್ತೀನಿ ಸಾಮದಾರ್ ಪೇರು ಅಂದಕ್ಕೆ ರಮ್ಮನ ದಿನಾಲ ಹಾಕುವರು ಬ್ಯಾಗಿ ಕೇಂಡರಿ ಇಜ್ಜಿ ಪಾಪ ಹಾಕು ಏರ್ಪೇಟ್ ತಿಂತೀನಿ ಅದೇ ಇತರದ್ದು ಕೇಂದ್ರ ಬ್ಯಾಗ್ ಅಂದೆ ಕಂಪ್ಲೇಂಟ್ ಮಾಡ್ಬಿಚಾರ ಡ್ಯಾಡಿಗೆ ದಾಸ ಅನ್ಪೇರ ಪಪ್ಪ ಮಲ್ಲೇಜ್ ಮಗ ಪೆಡ್ತೀನಿ ತೊಂದರೆ ಇಜ್ಜಿ ಅಂಚ ಅನ್ಪೇರ ಅಂಚ ಮಲ್ಲೇಜ್ ಓಕೆ ಇರೇ ಜೋರು ಪಪ್ಪ ಜೋರು ಅಮ್ಮ ಜೋರ ಹೌದಾನೆ ಸೇಮ್ ಅಮ್ಮ ಜೋರು ಓಕೆ ಒಂದು ಮಿಸ್ಟೇಕ್ ಅಂಡ ಪೆಟ್ಟ ಹಾಕರ ರಡ್ಡು ಮಿಸ್ಟೇಕ್ ಇಂದ ಡಬಲ್ ಬೆಟ್ ಮೂಜಿ ಮಿಸ್ಟೇಕ್ ಇಂದ ಮುಜೆ ಬೆಟ್ ನಾಲ್ ಮಿಸ್ಟೇಕ್ ಇಂದ ಉಂಟಾರ ಅದೇ ಬೆಟ್ಟಿ ಹೆಜ್ಜಿ ಓಕೆ ಅಂಚಾದ ಅಮ್ಮ ಜೋರು ಪಪ್ಪ ಬಾರಿ ಪಾಪ 6 ಲಕ್ಷ ಉಳ್ಳೇರಿ ಅದೇ 6 ಲಕ್ಷ ಉರುಳ್ಳಿ ಅಂಚ ಯಾನ್ ದಾದ ಬಂಡ ಅವ್ರು ದೆತ್ಕೊಡ್ಬೇರಿ ಅಮ್ಮ ಅಂಚ ಇಜ್ಜರಿ ಅಂಚಾದೀರಾರಿಗೆ ಜೋರು ದೆತ್ಕೊಡ್ಬೇರಿ ಓಕೆ ಮೇರೆಗೆ ಇರು ಜೋರು ಇರಿಗೆ ಇರು ಜೋರು ರಟ್ಟು ಜನ ಜಾನೆ ರಡ್ಡು ಜನ ಅಲ್ಲ ಪಾಪನ ಹೌದಾನೆ ಪಾಪ ಹೋಮ್ವರ್ಕ್ ಮಾತ್ರ ಮಲ್ಪೋರ ಅಂಚಾದ ಪಾಪ ಅಂದ್ರೆ ಈರ್ ಪಾಪ ಇದ್ದಾರ ಫುಲ್ ಪಾಪರ ಹೋಮ್ವರ್ಕ್ ಪೂರ ಮಲ್ಪೋರ ಎಂಕ ಡೌಟ್ ಹೋಮ್ವರ್ಕ್ ಮಲ್ಪಿದ್ದಾರ ಅಂಚಾದ ನಾಕುಲು ಜೋರ ಅಂತ ಹೆಜ್ಜಿ ಓಕೆ ಇಲ್ಲ ಕಾಂಡೆ ಪುರ ದಾದ ತಿಂಡಿ ಪುರ ಮಲ್ಪೇರು ಬೇಗ ಬಲ್ಲೆ ಒಂಜಿ ಪೋಡಿ ಬಗ ಪೋಡಿ ಮಸಾಲ ದೋಸೆ ಪೂರಿ ಒಂದು ನೀರ್ ದೋಸೆ ಚಪಾತಿ ಆತಿ ಮಲ್ಲ ಇರೋಂಜಿ ಹೋಟೆಲ್ ಸುಪ್ರ ಮೇರು ಪನ್ಲೆ ಕಾಣ್ ಮಾರ ಇಂಕ್ ಕಪ್ಲಾರು ಗ್ರೇಟ್ ಈ ರೀತಿ ಹೋಟೆಲ್ ಹೆಚ್ಚು ಹೋಟೆಲ್ ಉಂಟು ಮಾರ ಇಲ್ಲಡೆ ಹೋಟೆಲ್ ಇಲ್ಲಡೆ ಇಜ್ಜಿ ಓಕೆ ಸೊ ಇರೇಗ ಚಾಲ್ಪೇರೆ ಮಸಾಲ ದೋಸೆ ಪುಲಾವ್ ಮಾತ್ರ ಇದು ಡೈಲಿ ಪುಲಾವ ಮತ್ತೆ ನೀರ್ ದೋಸೆ ಇಡ್ಲಿ ಇಡ್ಲಿ ಪಾವ್ ಭಾಜಿ ಅದೇ ಓಕೆ ಇರೇಗೆ ಇಡ್ಲಿ ದೋಸೆ ಮಸ್ತ್ ಇಷ್ಟ ಮಾತ್ರ ಇಡ್ಲಿ ಸಾಧಾರಣ ಏತ್ ಇಡ್ಲಿ ತಿನ್ಪಾರ ಮೂಜಿ ಮಸ್ತ್ ಇಷ್ಟ ನಾನು ಪತ್ತಂಗಲ್ ತಿನ್ನೋಡತೀರಿ ಪತ್ತಾಂಜೆ ಸ್ಕೂಲ್ ಪೋನಾಗ ಮೂಜಿ ಇಡ್ಲಿ ಒಡ್ಮ ಗಂಟೆ ಬೇಗ ಲೆಕ್ಕ ಬರದೆ ಬೇಗ ಲೆಕ್ಕ ಬರದೆ ಏತ್ ಲೆಕ್ಕ ಬರೀರಿ ಹೇಳಿ ಓಕೆ ಈ ರೀತಿ ಲೆಕ್ಕ ಶಾಲೆ ಪೋನಾಗ
ಬಕ ಮಾಡಿ ಪಪ್ಪ ಬಂದರು ಶಾಲೆದ ಯೂನಿಫಾರ್ಮ್ ಪೂರ ಕಾಲಡಿ ಮಾಡೋದು ಹೋಗಿ ಮಾರ ನಾಕೊಂದು ಲೇಟ್ ಅಂತಾರೆ ಹೆಜ್ಜ ಅಜನ ಒಂದು ಮಾಡಿ ನೀವು ತಂದಿರೋದು ಇಲ್ಲಡಿ ಪಾಲ್ದು ಇಲ್ಲಡೆ ಬಾರ್ದು ಹೋಗ್ತಾರೆ ಸ್ವಾಮಿ ಇಲ್ಲಡೆ ಬಾರ್ದು ಈರು ಯೂನಿಫಾರ್ಮ್ ಪೂರ ಎಂಚ ಪಾಡೋರು ಯೂನಿಫಾರ್ಮ್ ಇಲ್ಲಡಿ ಯೂನಿಫಾರ್ಮ್ ಇಲ್ಲಡೆ ಬನ್ನು ಓಕೆ ಯೂನಿಫಾರ್ಮ್ ಇಸ್ತ್ರಿ ಪೂರ ಬನ್ನು ರಾತ್ರಿ ಬರೋ ಯಾರು ಪಪ್ಪ ಪಪ್ಪು ಜಯವ ಪಪ್ಪ ಇವ್ರು ಮಾಡಿದ್ದಾರೆ ಇಸ್ತ್ರಿ ಓಕೆ ಇವ್ರದಾದ ಇಲ್ಲಡೆ ಹೆಲ್ಪ್ ಮಾಡ್ತಾರ ಅಮ್ಮಗ ದೊಡ್ಡ ಹೆಲ್ಪ್ ಮಾಡ್ರೆ ಇವ್ರು ಹೆಲ್ಪ್ ಮಾಡ್ಬಿಚಾರೆ ಇವ್ರು ಹೆಲ್ಪ್ ಮಾಡ್ಬಿಚಾರೆ ಅಂತ ಕಿಚನ್ ಪುರ ಟೊಮೆಟೊ ಕಟ್ ಮಾಡ್ತಾರೆ ನೀರುಳ್ಳಿ ಕಟ್ ಮಾಡ್ತಾರೆ ಅಂದು ನೆಕ್ ಒಂದು ತೆತ್ತಿ ಕಟ್ ಮಾಡ್ಮೇಲೆ ತೆತ್ತಿ ಕಟ್ ಮಾಡ್ಲಿ ಓ ದೇವ ತೆತ್ತಿ ಬುಡಬುಣ ತೆತ್ತಿ ಕಟ್ ಮಾಡ್ಬಿನಿ ಬೇಯ್ಬೇಕಣ ಓಡ್ ಕಲಿಬೇಕು ಓಡ್ ಬಂದು ಇವ್ರನ್ನ ಮಾಡು ಬಕ ಬಕ ತೆತ್ತಿಡ ಓಡು ತೆತ್ತಿಗೆ ಓಡಾ ಇಡ್ದ ಬನ್ನಿ ಇಡ್ಲಿ ಇಡ್ಲಿ ಅದನ್ನ ಮಾಡ್ತಾರೆ ಇನ್ನಿ ಪೋಡಿ ಓಕೆ ಪೋಡಿ ಎಂಚ ಮಾಡ್ಕೊಂಡು ನೀರು ಪಲ್ಲ ಹೆಂಗ್ ಫಸ್ಟ್ ಗೊತ್ತು ಏ ಅಬ್ಬ ಕಾಲಿ ತಿಂಪಿನ ಮಾತ್ರ ಇದೆ ಈರು ಇರೇ ಗೊತ್ತಿನಿ ಪೋಡಿ ಮತ್ತೆ ಎಂಚ ಅಂದ್ರೆ ಬಕ ಇರ ಗೋಧಿ ಬೀಜ ಮಾಡ್ಕೊಂಡು ಎಂಚ ಗೊತ್ತಿನಿ ಪುಲ್ಲ ಮಾಡ್ಕೊಂಡು ಎಂಚ ಗೊತ್ತಿನಿ ನೀರು ದೋಸೆ ಮಾಡ್ಕೊಂಡು ಎಂಚ ಗೊತ್ತಿನಿ ಬಟ್ ಬೇಸದ ಮಾಡ್ಕೊಂಡು ಗೊತ್ತಿನಿ ತಿತ್ತಿ ಮಾಡ್ತಾರೆ ಗೊತ್ತಿನಿ ಹೆಂಗೆ ಇದು ತಿತ್ತಿ ಎಂಚ ಮಾಡ್ಕೊಳ್ಳೆ ಪುಲ್ಲ ಮಾಡ್ಕೊಂಡು ತಿತ್ತಿ ಎಂಚ ಮಾಡ್ತಾರೆ ತೆತ್ತಿನ ಪುಡ ಆಯ್ತಾ ಒಂದೇನ್ ಮಾತಾ ಐಕ್ ಪಾಲ್ದು ಉಪ್ಪಾಲ್ದು ಮಿಕ್ಸ್ ಮಾಡಿ ಶಾಬಾಸ್ ತೆತ್ತಿನ ಪುಡ ಐಕ್ಬಾರ್ದು ನೆಕ್ಬಾರ್ದು ಉಪ್ಪಬಾರ್ದು ಕಲತ್ತದೆ ನಮ್ಮ ಆಮ್ಲೆಟ್ ಕರೆಕ್ಟ್ ಆಮ್ಲೆಟ್ ಅದೇ ಆಮ್ಲೆಟ್ ಮಾಡ್ಬೋರು ಓಕೆ ಗ್ರೇಟ್ ಇರ್ಲ ಮಾಡ್ಬೋರ ಓ ಗ್ರೇಟ್ ಇರ್ಲ ಎಂಚ ಆಮ್ಲೆಟ್ ತೊಕೆ ಎಂಚ ಮಾಡ್ಬೋಣ ಆಮ್ಲೆಟ್ ಯಾ ಫಸ್ಟ್ ರಡ್ಡು ತೆತ್ತಿ ಉಡ ಓ ಇರೆ ರಡ್ಡು ಬೋಡು ತೆತ್ತಿ ಓಕೆ ಓಕೆ ಒಂದು ಲೋಟ ರಡ್ಡು ತೆತ್ತಿ ಬಾರ್ದು ಐಕ್ ಚೂರು ಉಪ್ಪು ಬಾರ್ದು ಮಿಕ್ಸ್ ಮಾಡ್ತದೆ ಅಡ್ಡೆಗೆ ಒಂಜಿ ಪ್ಲೇಟ್ಗೆ ಪುನು ಐಕ್ ತೂಬುತ್ತವ ಓ ದೇವರ ಪ್ಲೇಟ್ಗೆ ಓಲಿ ಕಾವಲಿ ಅದಕ್ಕೆ ಏನು ಪ್ಲೇಟ್ ದೀಪನಿ ಗ್ಯಾಸ್ ಕಾವಲಿ ಕಾವಲಿ ಅವಜ್ಜಿ ಇದು ಗ್ಯಾಸ್ಗೆ ತೂಬುತ್ತವ ಇವಾಗ ಲಾಸ್ಟ್ಗೆ ತೆತ್ತಿ ಮಾತ ಬಾಡ್ನು ಇವಾಗ ಐಕ್ ಮಸಾಲ ಪಾಡ್ದು ಓಕೆ ಇವಾಗ ಮಸ್ತ್ ಜೋರ್ ತಿತ್ತೀನಿ ಮಸ್ತ್ ಜೋರ್ ಸೌಂಡ್ ಇರ್ನ ಡಿಜೆ ಪುರ ಆಚೆ ಬಕ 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 ಗ್ಯಾಸ್ ಚೂರ್ ಜೋರ್ ದಿನ ಕಡೆಗೆ ದಿದು ದುರನು ಬತ್ತುವಾಗ ಗೆತ್ತನೆ ಪಾಡ್ದು ದೇವರ ಮೆರ್ನ ಆಮ್ಲೆಟ್ ಚಲೋ ಕೊಡ್ತಾವೆ ಇರ್ನ ಕಾಲೇ ಶುರು ಮಾಡ್ಬಿಡಾವ ಇವ್ರಿಗೆ ಆಮ್ಲೆಟ್ ಮಾಡ್ತಾರೆ ಹೇಗೆ ಕೊಡ್ತಾರ ಎನ್ನ ಅರ್ಧ ಗಂಟೆ ಎನ್ನ 1 ಗಂಟೆ ಡಪ್ಪು ಓಕೆ 1 ಗಂಟೆಗೆ ಆಮ್ಲೆಟ್ ಹಾಕು ನೀರು ಹೆಚ್ಚೆ ಅಂತ ಕೋರ್ದು ಸುಕ್ಕನೇ ಮಲ್ಪುನ ಅಂದೆ ಅದೇ ಓಕೆ ಇರ್ನ ಆಮ್ಲೆಟ್ ಏತ್ ಕೊಡ್ತಾಬಿಡು ಅರ್ಧ ಗಂಟೆ ಅವಳಿ ತೊಂದರೆ ಅರ್ಧ ಗಂಟೆ ಮೆರ್ನ 1 ಗಂಟೆ ತಾನೇ ಅರ್ಧ ಗಂಟೆ ಎತ್ತಿದ್ದಾವು ಆಮ್ಲೆಟ್ ಒಂಜಿ నీకు బేపా బేపాదు ఇంజిన మల్పార మార నీకు యాం బేపా నీకు బేపా అదే నీకు బేపాదు పక్క ఆమ్లెట్ మస్తు ఏరేం చాకు బేపా అంటే అదే ఇంచా ఏం చాకు ಆಮ್ಲೆಟ್ ಅಂದೆ ಆಮ್ಲೆಟ್ ಗೊತ್ತು ಆಮ್ಲೆಟ್ ಮಾಡ್ರೆ ಗೊತ್ತು ಬಕ ಆಮ್ಲೆಟ್ ತಿನ್ರೆ ಗೊತ್ತು ನೀರು ಹೌದಾ ಓಕೆ ಸೊ ಶಾಲೆಟ್ ಬರ ಯಾರು ಇನ್ನ ಕ್ಲೋಸ್ ಫ್ರೆಂಡ್ ಬಲ್ಲೆ ರಜತ್ ಬಕ ಪ್ರಜ್ಞಾನ್ ಬಕ ಸ್ನೇಹ ಹೆಜ್ಜ ಪಕ್ಕಡೆ ನೋಡಿ ಹಿತಿನ್ ಓಕೆ ಓಕೆ ಬೇತೆ ಬೇತೆ ಜತಿನ್ ಯಬ್ಬ ಹಿತಿನ್ ಜತಿನಿ ಬಕ ಭೋಯಿನಿ ಅದೇ ಹೆಚ್ಚಿನಿ ಓಕೆ ಹಿತಿನಿ ಜತಿನಿ ಭೋಯಿನಿ ಬಕ ಬಗೇರ್ ಬಗೇರ್ ಜತಿನ್ ಬಕ ಬಗೇರ್ ಅವನಿ ಶಾಲೆದು ಪೋತೆ ಅಯ್ಯೋ ದಾನಿ ಅವಿನಾಶ್ ಶಾಲೆಡ್ ಭೋಯಿನಿ ದಾದಾನ ವಿಷಯ ಶಾಲೆ ದೂರ ಅಯ್ಯೋ ಶಾಲೆ ದೂರ ಅಪ್ಪಣ ಭೋಯಿನ ಓಕೆ ಇರ ಕೈತಲ್ಲ ಅಪ್ಪನ ಎಂಕ್ಲ ದೂರ ಅಂಚ ಮೇರೆಗೆ ಸಿಗ್ನಲ್ ಗರ್ನಿ ಅಮ್ಮಗ ಎಂಕ್ಲ ಅಂತ ದೂರ ಅಂದ ಅದೇ ದೂರ ನೀರೆಗೆ ದೂರ ಬಂದಾಲಿ ಊರು ಅದೇ ಇದು ಶಾಲೆಗೆ ಎಂಚ ಖುಷಿ ಆಪ್ನಿರೆಗೆ ಪೋರೆ ಶಾಲೆಗೆ ಪೋರೆ ಆಪ್ನತೆ ಇದು ಬರ್ಸೋಬರ್ ಒಂಚೂರು ಬಂಗ ಆಪ್ನತೆ ಬರ್ಸೋಪುರ ಚೂರು ಬಂಗ ಆಪು ನಂಗೆ ಮತ್ತೆ ಚಂಡಿ ಆಪು ಅಂದ ಬಂಗ ಆಪು ಬರ್ಸೋಪುರ ಚಂಡಿ ಆಪು ಕರೆಕ್ಟ್ ಬಕ್ಕ ಬೇತದಲ್ಲ ಬಂಗೊಂಡಿ ಬೇತೆ ಓಕೆ ತೊಂದರೆ ಇಜ್ಜಿ ಟೀಚರ್ ಏರಿರ್ನ ಟೀಚರ್ ಪ್ರಿಯಾಂಕಾ ಮ್ಯಾಮ್ ಬಕ್ಕ ಏರ್ ಜೋರು ಟೀಚರ್ ಟೀಚರ್ ಏರ್ ಜನ ಟೀಚರ್ ಇರಗೆ ಟೀಚರ್ ಒಂಜಿ ರಡ್ಡ್ ಮೂಜಿ ಏನು ಓಳಲ್ದು ಒಂದಲ್ಲ ಒಂಜಿ ರಡ್ಡ್ ಮೂಜಿ ಬಕ್ಕ ಬಕ್ಕ ನಾಲ್ ಏರ್ ಎಡ್ ಜೋರು ಏರ್ಲೆಟ್ ಪಾಪ
ದಾಪಂಡ ಈ ರೀತಿ ಜೋರ್ ಬಂಡೆ ಎಲ್ಲ ಪೊಗ್ಗೆರ ಬಡಿ ರೀತಿ ಶಾಲೆಗೆ ಅಂಚ ಅದೇ ಅಂಚದ್ದು ಓಕೆ ಇರಗೇರಿ ಟೀಚರ್ ನಕಲು ಜೋರು ಟೀಚರ್ ನಕಲು ಪುದರ್ ಬನ್ನಿ ಎಷ್ಟು ಜನ ಟೀಚರ್ಸ್ ನಕಲು ಇಲ್ಲೇ ಒರನ ಐನ್ ಬಂಡರ್ ಮಾರ ಮಿತ್ತು ತಾದಿ ಪತ್ತತ್ತಿ ಐನ್ ಎಂಜಿ ನಕಲು ಎಂಜಿ ಅಂದು ಪೆರೇಡ್ ಉಂಡು ಪೆರೇಡ್ ಪೆರೇಡ್ ಪುಂಗೆ ನಕಲು ಕೋರಿ ಹತ್ರ ನಕಲು ಪಂಡ ಪೆರೇಡ್ ಪಂಡ ಪೆರೇಡ್ ಪಂಡ ಕೋರಿ ಎತ್ತಿ ಪೆರೇಡ್ ಪಂಡ EVS ಇಂಗ್ಲಿಷ್ ಮ್ಯಾಥ್ಸ್ ಓ ಅಂಚ ಅಂಚ ಡಿಫರೆಂಟ್ ಟೈಪ್ಸ್ ಆಫ್ ಕೋರೀಸ್ ಅಂಚ ಅಂಚ ಅಂಚಂತೆ ಓಕೆ ಕೋರಿ ಪೆರೇಡ್ ಪೆರೇಡ್ ಪಂಡ ಸ್ಕೂಲ್ ಸಬ್ಜೆಕ್ಟ್ ಬರರ ಬರರ ಸಬ್ಜೆಕ್ಟ್ ಓಕೆ ಪಿರೇಟ್ ಓಕೆ ಓಕೆ ಔಟ್ ಅರ್ನ ಪೆರೇಡ್ ಇರ್ನ ಪುಂಜನ ಇರ್ನ ಇಂಚಿನ ಒಂದು ಏರ್ ಟೀಚರ್ ಏರ್ EVS ಟೀಚರ್ ಏರ್ ಜೆನಿಫರ್ ಅಂದೆ ಇದ್ದಾನೆ ಅದು ತೆಲ್ಪುನ್ ಜೆನಿಫರ್ ಬಂದಾಗ ಕೂಲಿ ತರ್ತೀನಿ ಯಾರೇನಾ ಅಂದ ಹೆಚ್ಚಿನ ಓಕೆ ಬಕ್ಕ ಜೆನಿಫರ್ ಬಕ್ಕ ಇಂಗ್ಲಿಷ್ ಅಂದೆ ನೆಕ್ಸ್ಟ್ ಮ್ಯಾಥ್ಸ್ ಟೀಚರ್ ಏರ್ ಮ್ಯಾಥ್ಸ್ ಪುದರ್ ಗೊತ್ತಿದೆ ವಿಚ್ ಯಾಕಂದ್ರೆ ಮಸ್ತ್ ಬಂಗೋಂಡ್ ಮ್ಯಾಥ್ಸ್ ಟೀಚರ್ ಅದೇ ಇಜ್ಜಿ ಮ್ಯಾಥ್ಸ್ ದ ಟೀಚರ್ ನು ಪುದರ್ ಗೊತ್ತಿದೆ ಬಕ್ಕ ಪಂಚಜರ ಬೇಗ ಪಂಚಜರ ಇರ್ಕೇನಿಲ್ಲ ಜಾನ್ ಇಜ್ಜಿ ಓಕೆ ಮ್ಯಾಥ್ಸ್ ಅಂಡ್ ಬಕ್ಕ ಬಕ್ಕು ಸೈನ್ಸ್ ಉಂಡೆ ಬಕ್ಕು ಉಂಡು ಇಂಗ್ಲಿಷ್ ಇಂಗ್ಲಿಷ್ ಏರಿ ಇಂಗ್ಲಿಷ್ ಮಾತಾಡ ಅಪ್ಪ ನೆನಪಾಪ ನೀರಿಗೆ పోయి వస్తుంది నెనపు ఓహో పోయి వస్తుంది నెనపు పని ఇట్టే స్టార్ట్ అయినది అదే అంచది నెనపేజి ఇరగ ఇంగ్లీష్ టీచర్ ఏరో రేష్మా మ్యామ్ ರೇಷ್ಮೆ ಮ್ಯಾಮ್ ರೇಷ್ಮೆ ಮ್ಯಾಮ್ ಅಂತ ಸೇಮ್ ಕ್ಲಾಸ್ಮೇಟ್ ಅದ ನಿಗಳು ಬಾಗ ಡಿಫರೆಂಟ್ ಯಾನ್ ಎ ಐ ಬಿ ಓಕೆ ಮೇರೆ ಎ ಬಿ ಓಕೆ ಅಂಚದ ಉಪನಾಗ ರೇಷ್ಮೆ ಟೀಚರ್ ಜೋರುಲೆರಾ ఏనా రేష్మ జెనిఫర్ క్లాస్ జెనిఫర్ కాలి జెనిఫర్ నే మైండ్ ఉన్నారు సాధన ಹೆಚ್ಚಿನ ಸೀನಿ ಪನಿಷ್ಮೆಂಟ್ ಯಾ ಅಮ್ಮ ಮಂತಿನದ ಅದೇ ಇಷ್ಟ ಮಸ್ತ್ ಎಗ್ ಬಿರಿಯಾನಿ ಇಷ್ಟನೇ ಅವಿ ಏನ ಪನ್ನೀರು ತೆತ್ತಿನಿ ಪುಡಪ್ಪ ಏನ ಪನ್ನೀರು ಯಾಕಡೆ ತೆತ್ತಿದ ಓಡು ಕಲೆದ್ದು ಓ ದೇವರೇ ತೀರು ಓಡು ಕಲೆದ್ದು ಎಗ್ ಬಿರಿಯಾನಿ ತಿಂತೀನಿ ಓಕೆ ಪಪ್ಪ ಜಾಸ್ತಿ ಇಲ್ಲ ಕೆಲಸ ಮಾಡ್ತೀರಾ ಅಂತ ನೆಲ ವರ್ಷ ನಾವು ಡ್ಯೂಟಿ ಹೋಗ್ಬೇರು ಅಮ್ಮ ಜಾಸ್ತಿ ಕೆಲಸ ಮಾಡ್ತಿರದೆ ಈ ತೋರ ಬಾ ಜನ ಮಸ್ತ್ ಉಪ್ಪು ನಪಗೆ ಇರ್ಬೇಕು ಜಾಸ್ತಿ ಅಮ್ಮಲ ದೊಡ್ಡವ ಪಪ್ಪ ಹೊರದಕ್ಕೆ ಪೊಲೀಸ್ ಕೆಲಸ ಪೊಲೀಸ್ ಫಸ್ಟ್ ಬಂತ ಮಾರ ಇರುತ್ತೆ ಬಂದ್ಬಿಡ ಎಂಗ ಪಡಿ ನನ್ನ ಮಾತಾಡ್ರೆ ಪೊಲೀಸ್ ಅದೇ ಎನ್ನದಲ್ಲ ಪಂಡರ ಇಜ್ಜದೆ ಎಂಗದಲ್ಲ ಮಲ್ಪೇರಾರ ಇಜ್ಜದೆ ಅಮ್ಮ ಟೈಲರ್ ಅಂದೆ ಓಕೆ ಆರ್ತಿ ಪೊಲೀಸ್ ಇಲ್ಲೋಡಿ ಎಂಚ ಪೊಲೀಸ್ ಲೆಕ್ಕ ನೆಪ್ಪೇರೆ ಪೊಲೀಸ್ ಲೆಕ್ಕ ಪುಜರ್ ಪಾಪೆ ಅದೇ ಪೊಲೀಸ್ ಲೆಕ್ಕ ಪುಜರ್ ಪಾಪ ಒಪ್ಪೇರು ಓಕೆ ಅರೆ ಯಪ್ಪ ಜೋರ ಆತಿರಿ ತೋರ್ತೀವಿ ಇರೇನ್ ತೂನಾಗ ಯಾಮಾಲೀಜ್ ಬಂದಾಗ ಈ ರೀತಿ ಇರಿಗ ಒಂಚೂರ್ಲ ಹಾಕಿದ್ಯಾರ ಬೆಟ್ಟ ಹಾಕಿದ್ಯಾರ ನೆರ್ಪಲ್ ನಿಜಾರು ಓಕೆ ದಾಗ ನೆತ್ತರು ವಿಷಯ ನೆತ್ತರು ಓ ಈರ್ ತಂಗಿನೊಟ್ಟು ಲಡೆ ಮಲ್ಪನಾ ತಂಗಿನ ಬುದರ್ದದೆ ಗಾನವಿ ಅಂದೆ ಅರ್ನೊಟ್ಟದೆ ಲಡೆ ಮಲ್ಪುಡಿಯರೆ ಅದೇ ಈರ್ ಬಜಿ ಪಾಪ ಎಲ್ಲ ಜೋರು ಇಲ್ಲ ರೀ ಎಸ್ ವೀಕ್ಷಕರೇ ಕಿಲ್ಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.
ಓಕೆ, ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಡ್ ಪ್ರಕಾಶ್ ಅವರೇನೋ ಮಾತಾಡ್ತಿದ್ರು. ಓಕೆ, ಪ್ರಕಾಶ್ ಬುದ್ಧರ್ ಪ್ರಕಾಶ್ ಅದೇ ವಿಹಾನ್ ಸಾರಿ ಇಂಕ ನೆನಪೋಗ್ನಿ. ಸೊ ಇರ್ನ ಓ ಪದ್ಯ ಐತೆ ಮಸ್ತ್ ಇಷ್ಟ ಆದ್ನಿ. ಸಲಾಂ ರಾಕಿ ಬಾಯ್. ಸಲಾಂ ರಾಕಿ ಬಾಯ್. ಸಲಾಂ ರಾಕಿ. ಸ್ಟೆಪ್ ಓಕೆ, ಸಲಾಂ ರಾಕಿ ಬಾಯ್ ಇರ ಏತ್ ಸತಿ ತೂತಾರ ಫಿಲ್ಮ್ KGF ಏತ್ ಸತಿ ತೂತಾರ? ಒಂದೇ ಸಲ ತೂತಾರ, ಎರಡ್ ಸಲ ತೂವನಾರು ಎನ್ನಕ್ಕ ಉಜ್ಜೆರೆ. ದಹಗ ಉಜ್ಜೆರೆ ಅಕ್ಕ ದಾನ ಉಜ್ಜೆರೆ. ಅಕ್ಕಲ ಸೀರಿಯಲ್ ಅಯ್ಯೋ ಓ ದೇವ, ಅಕ್ಕಲ ಸೀರಿಯಲ್ ನ್ಯಾಯ ಜೊತೆ ಒಬ್ಬರು ಸೀರಿಯಲ್ ತೂತಾರ ಮಲ್ಲಿ ಅಗ್ನಿಸಾಕ್ಷಿ. ಓ ಅಗ್ನಿಸಾಕ್ಷಿ ಬಾಯ್ ಬಿಡುದು ಬಾತಿರ್ಲಿ. ಅಗ್ನಿಸಾಕ್ಷಿ ಹೋಗಿ ಅಗ್ನಿಸಾಕ್ಷಿ. ಓ ಅಗ್ನಿಸಾಕ್ಷಿ ಇದು ಪರ ಅಂದದ್ದು ಸೀರಿಯಲ್ ಇಜ್ಜಿ ಬೊಕ್ಕ ಅಮ್ಮದು ಪೇರ ದೊಡ್ಡ. ದೊಡ್ಡ. ಓಕೆ, ನೆಕ್ಸ್ಟ್ ಓ ಸೀರಿಯಲ್ ತುಪೇರ. ನೆಕ್ಸ್ಟ್ ಚಂದು ಬಕ ಚಿಂದು. ಚಂದ ಬಕ ಚಿಂದು ಏನು? ಚಂದು ಬಕ ಚಿಂದು. ಓಕೆ, ನೆಕ್ಸ್ಟ್ ಮಿಥುನ ರಾಶಿ. ಮಿಥುನ ರಾಶಿ ತುಪೇರ. ಹೌದು ತುಪೇರ. ಬಕ್ಕ ಮನೆಗೊಂದು 3 ಪರ ಬಾಕಿ. ನಾಗಿನಿ. ಓ ನಾಗಿನಿ. ನಾಗಿನಿದು ಎನ್ನಕ್ಕನ ತೂಪೆ ಅಂದೆ. ಓಕೆ, ನಾಗಿನಿ ಬರು ತೂಪೆ ಇರುತ್ತೆ. ಸೊ ಇರು ಓಲು ತೂಪೆ ಜರಾ ಯಾಂಕಲಿ ಕಾರ್ಟೂನ್. ಓಕೆ, ಕಾರ್ಟೂನ್ ಮಾತ್ರ. ಓಕೆ, ಇದು ಒಂದು ಸಾಂಗ್ ಬನ್ನಿ. ರೆಡಿ ಓ ಸಾಂಗ್. ಸಲಾಂ ರಾಕಿ. ಓಕೆ, ಸಲಾಂ ರಾಕಿ ಬಾಯ್. ರೆಡಿ 1 2 3 ಸ್ಟಾರ್ಟ್. ಸಲಾಂ ರಾಕಿ ಬಾಯ್. ಗಟ್ಟಿ. ರಾಕ್ ರಾಕ್ ರಾಕಿ. ಸಲಾಂ ರಾಕಿ ಬಾಯ್. ರಾಕ್ ರಾಕ್ ರಾಕಿ. ಸಲಾಂ ರಾಕಿ ಬಾಯ್. ಸಲಾಂ ರಾಕಿ ಬಾಯ್. तू हटे तेरा बाय, तू है सबका बाय. टन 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 टन. बाकी नेक्स्ट टन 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 ನೆಕ್ಸ್ಟ್ ಯಾನ್ ಲಿರಿಕ್ಸ್ ಬರ್ಪುಡು ಮಾರ. ಅದೇ ಸೂಪರ್ ಅದು ಏರ್ ಕಲ್ಪೈನಿರಿಗೊಂದು ಇರು ರಾಕಿ ಬಾಯ್ ಯಶ್ ಇತ್ತೆ ಪೋನ ಈ ಲಂಚನೆ ಮಲ್ಪೊರಗೈತೆ ರೋಡ್ ಹುಡುಗರು ಪೋನಾಗ ಇಜ್ಜ. ಓಕೆ, ಗ್ರೇಟ್. ಮೇರು ಸಾಂಗ್ ಬಂದ್ಕಡ್ತುಕ ಅಂದೆ. ಓಕೆ, ಪಪ್ಪಾಯನ ಪಪ್ಪ ಬಂದೆ. ಓ ಪಪ್ಪಾಯನ ಪಪ್ಪ ಬಂದೆ. ಪಪ್ಪಾಯನ ಪಪ್ಪ ಅಯನ ಒಂದು ವಿಡಿಯೋ ಒಯ್ದಿನಿ ನಮ್ಮನ ಮೊಬೈಲ್ ಅಂತ. ಪಪ್ಪ ಪಪ್ಪನ ವಿಡಿಯೋ ಈಗ ಅರ್ಥ ಆಯ್ತು ಮಾರ್ರೆ ಇರ್ನ. ಓಕೆ, ಅದ್ರನಕ್ಕೆ ಏನ್ ಗತೆ? ಓಕೆ, ಓ ಸಾಂಗ್ ಇರಿಗೆ ಇಷ್ಟ ಮಸ್ತ್. ರಾಕಿ ಬಾಯ್. ರಾಕಿ ಬಾಯ್. ಸಲಾಂ ರಾಕಿ ಬಾಯ್. ಸಲೀಂ ಸಲಾಂ ರಾಕಿ ಬಾಯ್. ಓಕೆ, ನೆಕ್ಸ್ಟ್ ಬ್ಯಾತ್ ನೋಡಲಿಜ್ಜ ಪದ್ಯ ಮೇರೆ ಸಲಾಂ ರಾಕಿ ಬಾಯ್ ಇರ್ನ ಟಂಟನ ಟಂಟೈ ಬರ್ಪಣೆ ಹೆಜ್ಜಿ. ಓಕೆ, ನೆಕ್ಸ್ಟ್ ಸಾಂಗ್ ಬಂದ್ಬಾರ ಬ್ಯಾತೆ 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 ಸಲಾಂ ರಾಕಿ ಬಾಯ್ ಬಿಡ್ದು ಎನ್ನ. ನೆಕ್ಸ್ಟ್ ಲುಂಗಿ ಡ್ಯಾನ್ಸ್. ಲುಂಗಿ ಡ್ಯಾನ್ಸ್ 100% ಲುಂಗಿ ಪಾಡ್ದೆ ಮಲ್ಪ ಉಂಡೆ. ಓಕೆ, ಇಂಚ ಮಾತ್ರ ಲುಂಗಿ ಡ್ಯಾನ್ಸ್. ಓಕೆ, ಲುಂಗಿ ಡ್ಯಾನ್ಸ್ ಪನ್ಪರೆ ಸಾಂಗ್ ಪನ್ಪರ ಅದು ಜೋರ್ ಗೊತ್ತು. ಆ ರೀತಿ ಓಂಡಲ್ಲ ಒಂಜಿ ಪದ್ಯ ಪನಾಡಿತ್ತೆ ಅದ್ರ ಬಗ್ಗೆ ಇರಿಗೆ. ಓಕೆ, ಓ ಪದ್ಯ ಇಚ್ಛೆ ಹೆಂಗೆ ಅರ್ಥ ಏನಕ್ಕೆ ಬಾರಿ ಏನು ಬಿಡ್ತಿದ್ದು ಲೋಗೋ ಬಂದಾರ. ರೆಡಿ 1 2 3 ಸ್ಟಾರ್ಟ್. हे मेरे वतन के लोगों, जरा आंख में भर लो पानी. जो शहीद हुए उनकी जरा याद करो कुर्बानी. हे मेरे वतन के लोगों, जरा आंख में भर लो पानी. जो शहीद हुए उनकी जरा याद करो कुर्बानी. जब घायल हुआ हिमालय, कतरे में पड़ी आजादी. जब तक थी सांस लड़े वो, जब तक थी सांस लड़े वो, फिर अपनी लाश बिछा दी. संगीन पिदर कर माता, सो गए अमर बलिदानी. जो शहीद हुए उनकी जरा याद करो कुर्बानी. ಸೂಪರ್ ಓಕೆ, ಅಂಡ್ ಬಾಲಕೃಷ್ಣ ಗಿರಿಗೆ ಏನು ಕಂಪಾಗ್ತದೆ? ಪಪ್ಪ ಅದೇ ಪಪ್ಪ ದಾದಿ ಕೆಲಸ ಮಾಡ್ತಾರೆ. ಮ್ಯೂಸಿಷಿಯನ್ ಹೆಂಗ ಡೌಟ್ ಆಯ್ನಿ ಆರ್ ಮ್ಯೂಸಿಷಿಯನ್ ಅದೇ. ಓಕೆ, ಮಸ್ತ್ ಫೇಮಸ್ ಉಳ್ಳರ ಯಾರು ಬುದ್ರಿಂಚ
ಶರತ್ ಉಚ್ಚಿಲ ಅದೇ ಯಾರು ಮ್ಯೂಸಿಕ್ ಪಂಡ ಭಯಂಕರ ಮ್ಯೂಸಿಕ್ ಕೊರ್ಪಿರೋದು ಯಾರು ಅದೇ ಈ ಕಲ್ಪದ ಇರೋದಲ್ಲ ಮ್ಯೂಸಿಕ್ ಡ್ರಮ್ ಹಾಕೊಂಡಿರ್ತಾರತ್ತೀರಿ ಅದೇ ಡ್ರಮ್ ಒಟ್ರಸಿ ಬಿಟ್ಟವ್ರ ಅನ್ನೋದು ಪ್ಲೇಟ್ ಪೂರ ಇಲ್ಲಡಿನ ಪ್ಲೇಟ್ ಪೂರ ಪುಡತ್ ಬರ್ತದೆ ಓಕೆ ನೇರ ಪದ್ಯ ಬಣ್ಣ ಮೇರ್ನ ಲುಂಗಿ ಡ್ಯಾನ್ಸ್ ಒಂದುಂಡು ಅದೇ ಲುಂಗಿ ಡ್ಯಾನ್ಸ್ ಓಕೆ ಸೊ ಈಗ ಬಂದ್ಬಾರೆ ರೋ ಸಾಂಗ್ ಬಂದ್ಬಾರೆ ಕೇಂದ್ರೀಯ ವಿದ್ಯಾಲಯ ಹಾಗೆ ಬರ್ತಾ ಕೇಂದ್ರೀಯ ವಿದ್ಯಾಲಯ ಹೇಗೆ ಬರುದು ಹೇಗೆ ಹೋಗುದು ಹೆಂಗೆ ಅರ್ಥ ಆಯ್ತು ಮಾರ್ರೆ ಕೇಂದ್ರೀಯ ವಿದ್ಯಾಲಯ ಹಾಗೆ ಬರ್ತಾ ಜಾಯೇಗ ಅವೇ ಹಾಗೆ ಬರ್ತದೆ ಹೋಗ್ತದೆ ಅದ ಓಕೆ ಅವು ಶಾಲೆದನು ಓಕೆ ಅವು ಇರುತ್ತೆ ಮೂಲ ಪಂಡ ಶಾಲೆ ಜೋಕ್ನಲ್ಲಿ ಪಂಪರ ರೆಡಿ 1 2 3 ಸ್ಟಾರ್ಟ್ केंद्रीय विद्यालय आगे बढ़ता जाएगा केंद्रीय विद्यालय आगे बढ़ता जाएगा केंद्रीय विद्यालय केंद्रीय विद्यालय केंद्रीय विद्यालय केंद्रीय विद्यालय केंद्रीय विद्यालय आगे बढ़ता जाएगा केंद्रीय विद्यालय आगे बढ़ता जाएगा बंगाली गुजराती कन्नड़ मलयालम और सिंधी संस्कृत उड़िया उर्दू तमिल पंजाबी और हिंदी बाल बाल है राजभाषा ज्ञान पाएगा बाल बाल है राजभाषा ज्ञान पाएगा केंद्रीय विद्यालय आगे बढ़ता जाएगा केंद्रीय विद्यालय आगे बढ़ता जाएगा ಸೂಪರ್ ಅಂಡ್ ಅಲ್ಲಿ ಇರ್ನ ಪುದರ ಏನ್ ಚಪಾಣಿ ಇರ್ ಬೋಡಿಂದೆ ಬಣ್ಣ ಓಡುಂದ ಜ್ಞಾನ ಎಂದು ಮಾಡ್ತಾರ ಮಾರ್ರೆ ಅಂಚೆತಾವು ಅಂಜನೇನಾ ಎನ್ನ ಶಾಲೆಡು ರಡ್ಡು ಪ್ರೇಯರ್ ಇರ್ನ ಪುದರ ಪ್ರೇಯರ್ ಇರೆನ್ ತೂದೆ ಬರೀತಿನ ಬಕ್ಕ ಬಕ್ಕ ಆವಲಿ ಮಾರ ರಡ್ಡು ಪುದರ ಬರ್ಪುಣದೆ ಸೊ ರಡ್ಡು ಸಾಂಗ್ ಇಡ್ಲ ಇರ್ನ ಪದ್ಯ ಬರ್ಪುಣ ರಡ್ಡು ಪ್ರೇಯರ್ ಪ್ರೇಯರ್ ಅದೇ ಸಾರಿ ಎಂಕ ಮಾಡ್ತಾ ಇದ್ದೀನಿ ಇರ್ ಗ್ರೇಟ್ ಲುಂಗಿ ಡ್ಯಾನ್ಸ್ ಮಾಡ್ಬಾರಾ ತು ಕಾರಗೆ ಲುಂಗಿ ಡ್ಯಾನ್ಸ್ ಒಂದು ಚಾನ್ಸ್ ಕೊಡ್ತೇವೆ ಪಾಪ ಆ ರೀತಿನ ಲುಂಗಿ ಗಿದರ್ಬೋದು ಎಸ್ ರೆಡಿ 1 2 3 ಸ್ಟಾರ್ಟ್ ಲುಂಗಿ ಡ್ಯಾನ್ಸ್ ಲುಂಗಿ ಡ್ಯಾನ್ಸ್ ಲುಂಗಿ ಡ್ಯಾನ್ಸ್ ಲುಂಗಿ ಡ್ಯಾನ್ಸ್ ಇಂಜಿ ಒಂದ್ಲೆ ಇರ್ ಲುಂಗಿ ಡ್ಯಾನ್ಸ್ ಬಂದು ದರ್ತದ ಬುಡತ್ ಮಾಡ್ಯಾರ ಮಾರ ಅಲ್ಪನೆ ಓಕೆ ಹೇಗೆ ಕ್ಲೀನ್ ಬಂದ್ಲೆ ರೆಡಿ 1 2 3 ಸ್ಟಾರ್ಟ್ लुंगी डांस लुंगी डांस लुंगी डांस लुंगी डांस दो जो करड में राउंड घुमा के सारा सारा लंगा नवद में चांद तलवा ಒಂದೇ ಈ ರೀತಿ ದಾದ ಬನ್ನಿ ರಡ್ಡು ಸುತ್ತು ತಿರುಗದೆ ಅನ್ನ ಮತ್ತೆ ಬಲ್ಲೆ ಅದನ್ನ ಬಂದದ ಈ ರೀತಿ ಬನ್ನಿ ಮಾರ್ರೆ राउंड ಅವೇ ರೌಂಡ್ ಬಾರ್ದು ರಡ್ ಸತ್ತಿ ಬಲ್ಲೆ ಅನ್ನ ಮತ್ತೆ राउंड घुमा के ರೌಂಡ್ ಗುಮಾಕೆ ದಾದನ ಹೆಂಗುದಾನೆ ಮತ್ತೆ ಬಲ್ಲೆ ಅದೇ ಅಂಜ ಬನ್ನಿ ಓಕೆ ಕುಣಸತಿ ಬನ್ನಿ ರೆಡಿ ಲುಂಗಿ ಡ್ಯಾನ್ಸ್ ಪರ್ಫೆಕ್ಟ್ ಬನ್ನೋಡು ಕ್ಲಿಯರ್ ಅದು ಸ್ಲೋ ಅದು ಬನ್ನಿ ಮದ್ಮೇನ ರಿಸೆಪ್ಷನ್ ಅಂತ ರೆಡಿ 1 2 3 ಸ್ಟಾರ್ಟ್ लुंगी डांस लुंगी डांस लुंगी डांस लुंगी डांस दो जब राउंड मगा के ಅವು ಹೆಚ್ಚಿನ ಅಂಶ ಆರ್ನ ಲಿರಿಕ್ಸ್ ಕರೆಕ್ಟ್ ಉಂಟು ನಡುಟು ಗ್ಯಾಪ್ ಉಂಟು ಕೂಲಿ ಅದೇ ಅಂಚದ್ ಗಾಲಿ ಜಾಸ್ತಿ ಹೋಗ್ಬಿಡಿ ರೌಂಡ್ ಮದ್ಮೆ ಆದ್ಮೇಲೆ ಅವಾಗ ಒಟ್ಟು ವನಸ್ ಮಲ್ತು ಬೋಲೆ ಅಂಚ ಬರೋ ಬಂಡಲ್ ಓಕೆ ಲುಂಗಿ ಡ್ಯಾನ್ಸ್ ಸೀರೆ ಗೊತ್ತುನಾ ಬಕ್ಕು ಬ್ಯಾಕ್ ಸಾಂಗ್ಸ್ ಗೊತ್ತು सारे जहासे फन पर है फन लुंगी डांस लाओ सारे जहां से अच्छा ओके रेडी 1 2 3 स्टार्ट सारे जहां से अच्छा इंदौर सिता हमारा सारे जहां से अच्छा इंदौर सिता हमारा हम बुलबुले हैं इसकी ए गुलसिता हमारा सारे जहां से अच्छा हिंदोसिता हमारा सारे जहां से अच्छा पर्वत नहीं सिखाता आपस में आपस में पर्वत शोकन मेरे को क्लैप ಸೂಪರ್ ಅದೇ ಖುಷಿ ಆಡಿ पर्वत हो ಬರ್ಬದ ಆಪುಜಿ ಮಸ್ತ್ ಉಂಡಿ ಏ ಗೊತ್ತಾಣಿ ಈ ರೀತಿ ಪೂರ ಫನ್ನಾಗ ಇರಿ ಮಸ್ತ್ ಭಂಗ ಆಪು ನಂಗೆ ಗೊತ್ತು ನಾನು ಇರ್ ಕಲ್ತಾರೆ ಹೆಂಗ್ ಗೊತ್ತು ಪೂರ ಗೊತ್ತು ನೀರಿ ಮತ್ತೆ ಓಕೆ ಹೆಂಗ್ ಮಸ್ತ್ ಖುಷಿ ಆಡಿ ಬೇರೆ ಸಾಂಗ್ ಎಡೇಜಾ ಅರ ಬದರ್ದ ಮಲ್ಲಿ
వెచ్చిజి ರಮೇಶ್ ಅತ್ತೆ ಪಕ್ಕದ ಕೇಳಿ ಜ್ಞಾನ್ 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 ಮೇರಾ ಪದಾರ್ಥ ಅದು ಕೇಳಿ ನಿನ್ನ ಪುದರ್ ದಾದಾ ವಿಹಾನ್ ಮೇರಾ ಪದಾರ್ಥ ನಿನ್ನ ಪುದರ್ ದಾದಾ ನಿನಾಥ್ ಇರ್ನ ಪದಾರ್ಥ ಕೇಳಿ ನಿನ್ನ ಪದಾರ್ಥ ಆರಡನಿ ಕೇಳಿ ಹೆಂಗ್ ಗೊತ್ತು ಪದಾರ್ಥ ಜ್ಞಾನ್ ಜ್ಞಾನ್ಗೆ ರಮೇಶ್ ಅತ್ತಿನ ಪದಾರ್ಥ ಅತ್ತೆ ಜ್ಞಾನ್ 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 ಸಾರಿ ಎಂಕ ನೆನಪು ಓಕೆ ಸೊ ಗ್ರೇಟ್ ಎಸ್ ವೀಕ್ಷಕರೇ ಕಿಲ್ಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ, ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಡ್ ಪ್ರಕಾಶ್ ಅವರೇನೋ ಮಾತಾಡ್ತಿದ್ರು. ನಿನಾದ್ ಓಕೆ, ನಿನಾದ್ ಒಂಚೂರು ನೆನಪದಿಲ್ಲವೇ ನೆನಪು. ಓಕೆ, ಜೀವನ್ ಅಂತ ವಿಹಾನ್ ವಿಹಾನ್ ಚೂತಲೆ ಜೀವನ್ ವಿಹಾನ್ ಒಂಚೂರು ಮಿಸ್ ಆನ್. ಓಕೆ, ಸೊ ಇರಗ ಫೇವ್ರೆಟ್ ಆನಿಮಲ್ ಪೆರಡೆ ಇಲ್ಲದೆ ಬರ್ಡ್ಸ್ ಸಾರಿ ಇರಗು ಲಯನ್. ಓಕೆ ಲಯನ್ ಬಕ್ಕ ಬೇತೆ ಅಂದ್ರೆ ಹಾ ಕ್ಯಾಮಲ್ ಕ್ಯಾಮಲ್ ಓಕೆ ಕ್ಯಾಮಲ್. ಹಾ ಫಾಕ್ಸ್ ಓಕೆ. ಚೀತಾ ಬಕ್ಕ ಬರ್ಡ್ಸ್ ಅದೇ ಪಿಕಾಕ್ ಪ್ಯಾರಟ್ ಈಗಲ್ ಅಂದೆ ಬಟರ್ಫ್ಲೈ ಎಕ್ಕಲೆ BAT ಬ್ಯಾಟ್ ಓಕೆ BAT ಬ್ಯಾಟ್ ಗೊತ್ತಾನೆ ಐನಾರು ಅಂದ್ರ ರಾಪುನ. ಓಕೆ, ಸೊ ಐಟ್ ಲಯನ್ ಇಂಚ ಮಲ್ಪುಡು ಸೀದಾದಿ ಲಯನ ರಾಡೆ ರಾರ್ ಲಾರಿ ಬಗ ಅಂಚ ಸೌಂಡ್ ಹೌದಲೇ ಅಡ್ಡನ್ ಸೌಂಡ್ ಆಂಪ್ಲಿಫೈಯರ್ ಬಸದಾಯ್ತಾ ಲ್ಯಾಂಡ್ ಗೊತ್ತು ಎಲಿಫೆಂಟ್ ಕೋಗಿಲೆ ಬಗ ಒಂದೇ ಗಿರ್ ಮೂರು ಉಳ್ಪುಣ ಮೂರು ತುರ್ತು ಮುಳ್ಪುರ ಒಂದು ಸೊಂಡಿಲಿ. ಓಕೆ ಆವಡ್ ಮಾರೆ. ಸೊ ಅಂಚ ಬರ ಭಯಂಕರ ಬರ್ಡ್ಸ್ ಪಿಕಾಕ್ ಎಂಚ ಆಲ್ಬಿಡು ಅವು ಕಾಂಡೆ ಆಡ್ಬಿಡದೆ ಲಕ್ಕನಾಗ 7 ಗಂಟೆ ಹಾಕೊಂಡು ಅದೇ ಅದು ಬಂಗ ನಾ ಇಂಚ ಆಲ್ಬಿಡಿ ಪಿಕಾಕ್ ಒಂದು ಕರೆಕ್ಟ್ ಉಂಡು ಒಂದು ಮಾತ್ರ ಕಾಂಡೆ ಲಕ್ಕ ತುಂಬಾರೆ ಇದು ಭಯಂಕರ ರೋಡ್ ದಡ್ಬಿಟ್ಟು ಬರ್ಪಣದಿದೆ ನಾ ಇಜ್ಜ ಅತ್ತಂದು ಕರೆಕ್ಟ್ ನಾ ಇಜ್ಜಾಗೆ ಇಲ್ಲಡುಂಡಿ ನಾ ಇದು ಬುದಿರ್ತದೆ ಟಾಪ್ಸಿ ಟಾಮಿ ಈ ರಿಜ್ಜಿ ಬಂಡಾರ್ ಮಾರಿ ಟಾಮಿ ಅಪ್ಪುದಾರೆ. ಓಕೆ ಕಿಂಜಾತೆ ಬಜಿ ಪಾಪ ಇರ್ಲಕ್ಕನೆ ಅಂದ ಇರ್ನ ನಾಯ್ದು ಬುದರಿಂಚ ಟಪ್ಸಿ. ಓಕೆ ಟಪ್ಸಿ ಎರ್ದಿದ್ದೀನಿ ಬುದರ್ ದೊಡ್ಡದೀನಾ. ಓಕೆ ಆರೆ ಟಪ್ಸಿ ಬಂಡ ಬಾರಿ ಇಷ್ಟ ನಾರಿಗೆ. ಓಕೆ ಇರಗೆ ಇಷ್ಟ ಇದ್ದ ನಾಯಿ ಇಷ್ಟ. ಓಕೆ ಪುಚ್ಚೆ ಇಷ್ಟ ಇರಗೆ ಪುಚ್ಚೆ ಇರ್ನ ಇಲ್ಲಡುಂಡೆ ದಾನೆ ಇರು ಪಪ್ಪಡ ಮನ್ಲೆ ಪುಚ್ಚೆ ಕನ್ಲೆ ಅಂದ್ರೆ ಇರ್ ಪಂತರ ಅದೇ ದಾಗೆ ಡ್ಯಾಡಿಗ ಬೊಕ ಹಾ ಬಾಲೆಗೆ ಓಹೋ ಅಂಚ ಅಂಚದ ಇರುತ್ತೆ ಒಂಚೂರು ಸೈಲೆಂಟ್ ಉಳ್ಳಾರ ನಾನು ಏಪಕ್ಕೆ ಏನು ಮಾರು ಪುಚ್ಚೆ ಬೋಡೊಂದು
ಕೇನುಜಿ ಇರ್ಕೆ- ಅಲ್ಲಿ ಮಲ್ಲೆ ಬೊಕ್ಕ ಮಲ್ಲ ಹೇಳ್ಬೇಕತೆ ಪಾಪ ಬಜ್ಜಿ ಪಾಪ ಹಿಂಗೆ ಮಸ್ತ್ ಪಾಪ ಅದೇ ಇರ್ ಜೋರ ಯಾರಲ್ಲ ಪಾಪ ಇರ್ನಿಲ್ಲ ನಾ ಹಿಂಡಿ ಅಡಮುಟ ಲಾಕ್ ಐತಿ ಮಾರ ಅಜ್ಜಿಲ್ಲ ಉಂಡು ಏವಾ ಓಕೆ ಹೂ ನಾಯ್ದು ಬುದರ್ದದೆ ರಾಯ್ ರಾಯ್ ಓಕೆ ನಾನು ರಾಯ್ ರಾಯ್ ಎನ್ನ ಅನ್ನದಿಕ್ನೆ ಪುದರ್ ರೋಹಿತ್ ನಾಯ್ದು ಪುದರ್ ರಾಯ್ ಓ ಬಾರಿ ಕನೆಕ್ಷನ್ ಉಂಡಿ ಓಯ್ ಬೇರೆ ತುಯರ ಸ್ಟೋರಿ ಇದೆಯಲ್ಲ ಕೇಳಲೆಗೆ ದಾದ ಕೇಳಲೆ ಅಣ್ಣನ ಬುದರ್ರೆ ರೋಹಿತ್ ಎನ್ನಡ ಪುಚ್ಚ ನಾಯ್ದು ಬುದರ್ ರಾಯ್ ಇತ್ತೆ ಇಲ್ಲಡೆ ರೋಹಿತ್ ರಾಯ್ ಬರ್ಪಿಜನ ರೋಹಿತ್ ಆರು ಕೆಲವು ಸರ್ತಿ ನಾಯ್ದೊಟ್ಟಿಗೆ ಬರ್ಬೇರಾ ಕೆಲವು ಸರ್ತಿ ದಡ ಮನೆಯಲ್ಲ ದಿಪ್ಪೇರು ಏರು ರೋಹಿತ್ ಬೇಕಾ ರಾಯ್ ಒಲ್ ಬಪ್ಪನು ರಾಯ್ ಪುತ್ತೂಡ್ ಪುತ್ತೂರು ಉಡುಪನೆ ಅಜ್ಜಿಲ್ಲಾಡು ಅಜ್ಜಿಲ್ಲಾಡು ಸ್ವಾಮಿ ಒಲ್ಪ ಕನೆಕ್ಷನ್ ಆವಡ್ ಸೊ ರಾಯ್ ಪಾಜಿ ಪಾಪ ರಾಯ್ ಜೋರ್ಲಿ ಜೋರ್ಲೇನೆ ಚಪ್ಪಲಗ್ಗಿ ಓಕೆ ಚಪ್ಪಲಗ್ಗಿನ ಅದೇ ಇರ್ನ ಟಿಪ್ಸಿ ಏನು ಟಪ್ಸಿ ಟಪ್ಸಿ ಓಕೆ ಟಪ್ಸಿ ನಾ ಚಪ್ಪಲಗ್ಗಿಣೆ ಏಜಿ ಚಪ್ಪಲಗ್ಗಿಣೆ ಎನ್ನ ಟಾಮಿ ಪಾಪ ಇರ್ನ ಟಾಮಿ ಪಾಪನೇ ಓಕೆ ಸೊ ಟಾಮಿ ಮೆರ್ಲಕ್ಕದಲ್ಲ ಚಪ್ಪಲಗ್ಗಿನು ಅಪುರದಲ್ಲಿ ಓಕೆ ಓಕೆ ಗ್ರೇಟ್ ಐತ ಜಾಗಡ ಕುಲ್ಲು ಐತ ಜಾಗಡು ಕುಲ್ಲು ನಂತೆ ಈರೆ ಕುಲ್ಲು ಜರ ಅಂದದೆ ಇಲ್ಲಡೆ ಯಾನು ಓಲಂಡಲ್ಲ ಪೋಂದು ಒಡೆ ಪೋಪರಿ ಅಂಜಿಂಜ ಮದ ಪೋಂದು ಅಂಚಿಂಚಿ ಮಾಲ್ದ ಪೋಂದು ಪರಿ ಇರು ರಾಜೇಂದ್ರ ಟೈಮಿಗೆ ಇರು ವನಸಿಗೆ ಬರ್ಪಿಜಾರಿಗೆ ಅಮ್ಮ ಒನ್ ಪೇರು ವಾರ್ಪ ಸೈಕಲ್ ಅವರ ಪಾತಂಬಾಡು ಓಲ್ ಉಪ್ಪರಂದ ಇಜ್ಜಿಗೆ ಪಕ್ಕ ಕಾಲ್ ಮಾಡ್ಬಿಡ್ಗಿರಿಗೆ ಮಿಸ್ ಕಾಲ್ ಇಜ್ಜಾ ಸೈಕಲ್ ಅನ್ನು ಇಲ್ಲಡೆ ಅಂದ ಇಲ್ಲಡೆ ಸೈಕಲ್ ಓಕೆ ಅಂಚಿಂಚಿ ಬಿದೆ ಬರು ಬೋಬಿಚಾರ್ ಗೊಬ್ಬರ ಒಬ್ಬರು ನೀರು ನೋಟು ಇಲ್ಲಡೆ ಏನ ಮೆಗ್ಗೆ ನೆಟ್ಟು ಗೊಬ್ಬರು ಓಕೆ ಮೆಕ್ಕೆ ನೊಟ್ಟು ಗೊಬ್ಬನು ಜೀವನ್ ವಿಹಾನ್ ವಿಹಾನ್ ಅದೇ ವಿಹಾನ್ ಓಕೆ ಇರು ಹೂ ಜ್ಯೂಸ್ ಪುರಿ ಇಷ್ಟ ಸ್ಟ್ರಾಬೆರಿ ಆರೆಂಜ್ ಓಕೆ ದಾಳಿಂಬೆ ದಾಳಿಂಬೆ ಹಾ ಹಾ ಆಪಲ್ ಗ್ರೇಪ್ಸ್ ಗ್ರೇಪ್ಸ್ ಆಪಲ್ ಓಕೆ ಅವ್ರು ಇಷ್ಟ ಬೀಟ್ರೂಟ್ ಬೀಟ್ರೂಟ್ ನೆತ್ತರ ಕಮ್ಮಿ ಆಗ್ತದಲ್ಲ ಓಕೆ ಇರಗಿತ್ತೆ ನಂದಿನಿ ಸೈಡ್ ಇದ್ದು ಒಂದು ಬಾದಾಮ್ ಫ್ಲೇವರ್ಡ್ ಮಿಲ್ಕ್ ಶೇಕ್ ಬಂದು ಜ್ಯೂಸ್ ಕೊಡ್ತಾರೆ ಇರಗೆ ಈ ಪಡ್ದು ಟೇಸ್ಟ್ ಮಾಡ್ತದೆ ಹೆಂಗೆ ನೋಡಿ ಹೆಂಚು ಓಕೆ ನಾನು ಪನ್ನಾಗ ಪರ್ ಎರಡ ಅಂದೆ ಅವೇ ಪದನ್ನೇ ಅರೆಲ್ಲ ಕೊಡ್ಪೆ ಇರಿಗೂ ಜ್ಯೂಸ್ ಇಷ್ಟೇ ಸ್ಟ್ರಾಬೆರಿ ಹಾಂ ಹಾಂ ಮ್ಯಾಂಗೋ ಓಕೆ ಬೊಂಡ ಯಾರು ಬಂಡ ಇದು ದಾಳಿಂಬೆ ಬಂಡಿರೋದು ಯಾಕೆಂದ್ರೆ ತಲೆ ಆಯ್ತಾ ಮಿನಿ ಸೂಟ್ ಆಪ್ನ ತೂಕಿ ಓಕೆ ಇರಿಗ್ಲ ಒಂಜಿ ನಂದಿನಿ ಸೈಡ್ದು ಒಂಜಿ ಬಾದಾಮ್ ಫ್ಲೇವರ್ಡ್ ಮಿಲ್ಕ್ ಅವೇ ಈ ಪರ್ದು ಪರೋಡೆ ಪರ್ದು ಪನು ಓಕೆ ಇದೆ ಪದಲ್ಲೇ ಇರೆಗೋ ಜ್ಯೂಸ್ ಇಷ್ಟ ಹೆಂಗ ಪೂರ ಇಷ್ಟ ಯಾಕೆ ಕೊರ್ಪಿನ ಒಂಜಿ ನಂದಿನಿ ದಾಕಲ್ಲ ಒಂಜಿ ಬಾದಾಮ್ ಮಿಲ್ಕ್ ಅವೇ ಸೊ ಇರೊಂದು ಪರ್ದು ಇರ್ ಪನೋಡೆ ಹೆಂಗ ಓಕೆ ಪದಲ್ಲೇ ಎಸ್ ಪರ್ಲೆ ಕಾಂಪಿಟೇಷನ್ ಹತ್ತೆ ಶೋಕ್ ಮತ್ತು ಪರ್ದು ಮೆಲ್ಲ ಬರ್ಲೆ ಎಸ್ ಎಂಚಂಡ ಜ್ಯೂಸ್ ಎಡ್ಡಣದೆ ಬಾರಿ ಶೋಕಾಣದೆ ಈ ಬರ್ಸದ ಟೈಮ್ ಪೂರ ಇಂಚು ಇತ್ತಿನ ಬಾರಿ ಶೋಕ ಸೆಕೆ ಕಾಪುಜಿ ಓಕೆ ಇರಗೆ ಇಂಚಾಂಡಿ ಎಡ್ಡಿದ್ರೆ ಬಾರಿ ಖುಷಿ ಅನ್ನದೆ ಓಕೆ ಸೂಪರ್ ಅದನ್ನದೆ ಟೇಸ್ಟ್ ಪೂರ ಓಕೆ ಇರಗೆ ಇಂಚಾಂಡಿ ಸೂಪರ್ ಅದೇ ಓಕೆ ಗ್ರೇಟ್ ಸೊ ಇಂಚಿನ ಶಾಪ್ ಮಿನಿ ಪೋಯರ್ಡ ಒಂದೇ ನೀರು ಗೆತ್ತು ನೋಡಿ ಜ್ಯೂಸ್ ಅವೇ ಓಕೆ ಆಯ್ತಾ ಡಾಡ್ಡೆ ಪನ್ಲೆ ಗೆತ್ತೊಂದು ಕೊಡ್ತೀರಾ ಓಕೆ ಇರ್ಲ ಪನ್ಲೆ ಓಕೆ ಎಸ್ ಎಸ್ ಜೀವನ್ ವಿಹಾನ್ ಓಕೆ ಸೊ ವಿಹಾನ್ ಏರ್ ಬೈದ್ರಿ ಇಲ್ಲಾಡ್ದು ಅಮ್ಮ ಓಕೆ ಈ ರೆಕಾರ್ಡ್ ದಾದರ ಪಂಡ್ರೆ ಅಮ್ಮ ಜೋರತೆ ಇತ್ತು ತೂಕ ಅರಡನ್ ಪಾತ್ರ ಅಮ್ಮನ ಪುದರ್ದದೆ ಸುಜಾತ ಓಕೆ ಡ್ಯಾಡ್ನ ಪುದರ್ದದೆ ನಂದು ಈ ರೇಂಜಲ್ಲಿ ಪುನು ಓಕೆ ಗ್ರೇಟ್ ಸೊ ಮಮ್ಮಿನ ಪಾತ್ರ ಓಕೆ ಇದಾದ ನಾಚಿಗೆ ಆಪ್ ನೀರು ಇದಾದ ಈ ಜಂಚದ ಜೊತೆ ಓಕೆ ಸೊ ಮಮ್ಮಿ ನೋಡಿ ಎಲ್ಲ ಬೈಜಾರ ಬೇತೆ ಮೆಗ್ದಿ ಅಂಡೆ ಮೆಗ್ಗೆ
ಏರ್ಲ ಬಜ್ಜಿ మగ్గె బజ్జి అవే బన్యాని ఓకే సో గ్రేట్ నమస్తే మేడం నమస్తే నమస్తే ఇర బుదరించా ಸುಜಾತ ನಂದಕಿಶೋರ್ ఓకే గ్రేట్ అండ్ మీరు ఇల్లడించా ಇಲ್ಲಡ್ ಆತ ಪೋಕರೆ ಪಂದದಾಲಿಜ್ಜಿ ಅಣ್ಣ ಮಸ್ತ್ ಪಾತಿರುವೆ ಮಸ್ತ್ ಪಾತಿರು ಪಾತಂದ ಬಾರಿ ಅಂತೆ ಅದೇ ಓಕೆ ಒಂದು ಕೂಲಿ ಪುರ ಗೆತ್ತಿ ನೀರಿಗೆ ಕಲ್ಲಿಡು ಪುರ ಹಾಕುದು ಓ ಈರ್ಗೆತ್ತಿ ಯಾನ ಒಂದಿನ ನಮ್ಮನೆ ಭೂತದ ಸ್ಟೋರಿ ಉಂಟೆ ಭೂತದ ಸರನೆ ಪಕ್ಕಡೆ ಪಕ್ಕಡೆ ಅಂಗಡಿ ಮೇಲೆ ಓಡ ಯಾನ ಒಂದಿ ಬೆಟ್ಟ ಕೂಲಿ పోయి ಅಂಜತಿ ಓಕೆ ಅದೇ ಸೊ ಕೂಲಿಗೆ ಎತ್ತಿ ನೀರತ್ತೆ ಮೇರೆಗೆ ಓಕೆ ಗ್ರೇಟ್ ಸೊ ಇಲ್ಲೋಡಿ ಹಂಗಿತ್ತೀನಿ ಇಲ್ಲಡೆ ಇಲ್ಲೋಡಿ ಹಂಗಿತ್ತೀನಿ ಕೂಲಿ ಆಯಿ ಕಾಲಿ ಗುದ್ದಿನ ಮಾತ್ರ ಅಂಡ ಪೋತುಜಿ ಓಕೆ ಹಂಗೆತ್ತೀನಿ ಇಲ್ಲ ಅದು ಮನೆ ಕೂಲಿ ಬರ್ಪಣತೆ ಓಕೆ ಎಸ್ ರಡ್ಡು ಕುಣಿ ಅಂದವೇ ರಡ್ಡು ಕೂಲಿ ಇಪ್ಪಣದೆ ಓಕೆ ಮನೇಜಿ ಸೊ ಇಲ್ಲಡೆ ದಾದೇರ್ ಮೇರೆಗೆ ಮಸ್ತ್ ಇಷ್ಟ ನೀರು ತಿಂಡಿ ಮಾಡ್ಕೊಂಡು ಕಬಾಬ್ ಬಿರಿಯಾನಿ ಅಂದೆ ಕಬಾಬ್ ಪೂರ ಭಾರಿ ಇಷ್ಟ ನೀರಿಗೆ ಓಕೆ ಸೊ ಇಡ್ಲಿ ಭಾರಿ ಇಷ್ಟ ಮೇರೆಗೆ ಇಡ್ಲಿ ಜಿ ಸುಳು ಬಂದ್ಪಿ ಅವ್ವೆ ಹೆಂಗ ಡೌಟ್ ಅಂಡು ಏರು ಇಡ್ಲಿ ಅಂಚಲ ಲೈಕ್ ಮಲ್ಪುನು ಒಂದು ಆರೆ ಬಂದಿನಿ ಅಂಚ ಮಾತ ఓకే ఓకే ఓ ఎక్కడి నుంచి బన్నాగా ఇరిపుర పండిరు అదా ఇడ్లీ కేండరే ఇడ్లీయే పని పులావ్ బడ్జి పులావ్ ఏನ ಎಂತು ಮಲ್ಪುಜಿ ಇಡ್ಲಿ ಅಣ್ಣ ಆಗದ ಆಗದ ಮಲ್ಪೇರು ಫುಲ್ಲ ಇಡ್ಲಿ ದಾಯ ಬಕ್ಕ ಪಂಡಿರ ಇಡ್ಲಿಯೇ ಪನ್ ಅಂದೆ ದಲ ಕೇಂದ್ರ ಇಡ್ಲಿ ಪಂತಿದೆ ಪನ್ಸೇರಾ ಓಕೆ ಸೂಪರ್ ಅಂಡ್ ಮೇರೆ ಇನ್ ಫ್ಯೂಚರ್ ದಾದ ಔಟ್ ಪನ್ ಇರೊಂಜಿ ಆಸೆ ಆಸೆ ಎಡ್ಡೆ ಮಲ್ತು ಓದೋಡನ್ ಫಸ್ಟ್ ಓಕೆ ಐಟ್ ಕಾಯಗೇನೆ ಇಷ್ಟುಂಡು ಓಕೆ ಸೊ ಆಯ್ನೊಂಜಿ ಇಷ್ಟ ಅದೇ ಓಕೆ ಗ್ರೇಟ್ ಅಂಡ್ ಪಪ್ಪ ದಾದ ಮಾತುಲ್ಲೇರೆ ಪಪ್ಪ ಫಾರಿನ್ ಉಳ್ಳೇರ ಅಂದ ಓಕೆ ದಾದ ಕನ್ಪೇರಿಗೆ ಅಲ್ಲೆಂಜಿ ಫಾರಿನ್ ಬನ್ನಾಗ ದಾದ ಬಂತಾರ ರೊಟ್ಟು ಪೋತರ್ ದಾದ ಕನ್ಪಿಜರುತ್ತೆ ನಾನು ನೆಕ್ಸ್ಟ್ ಕಂತೆ ಓಕೆ ಕನ್ಪೇಸ್ ಬಂತೀರಿ ಓಕೆ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ನಿನಾದ್ ಓಕೆ ಸೊ ನಿನಾದ್ ಇರ್ನೊಟ್ಟು ಏರ್ ಬೈದಿರಿ ಅಮ್ಮ ಬಕ ಪಪ್ಪ ಬಕ ಎನ್ನ ಸಿಸ್ಟರ್ ಓಕೆ ಓಕೆ ಅಮ್ಮ ಬಕ ಪಪ್ಪ ಬಕ ಸಿಸ್ಟರ್ ಓಕೆ ಸಿಸ್ಟರ್ ಪುದರ್ದದೆ ನಿತಿಕಾ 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 ಅದೇ ಓಕೆ ಇರ್ ನಿತಿಕಾ ನೆಂಚಲೆಪ್ಪುನು ನಿತಿಕಾ ನೆಂಚಲೆಪ್ಪುನು ನಿತಿಕಾನಿ ನಿತಿಕಾ ಒಂದೇರು ನಿತಿಕಾ ನಿನ್ನ ನಿನ್ನದ ಇರ್ನ ಅಣ್ಣೆನಾ ನಿನ್ನದು ಅಂದು ನಿನ್ನದು ಅಣ್ಣೆಯಾ ಎನ್ನ ಹಾ ಓಕೆ ಅಣ್ಣೆ ಸೂಪರ್ ಸೊ ಅಮ್ಮನ ಪುದರ್ದದೆ ಸುಚೇತಾ ಓಕೆ ಪಪ್ಪನ ಪುದರ್ ಶರತ್ ಓಕೆ ಶರತ್ ಉಚ್ಚಿಲ ಹಾ ಓಕೆ ಅವು ಅದೇ ಎಸ್ ಇದೇ ಅಮ್ಮಡೆ ಅನ್ಪಾತಿರ್ವೆ ಈ ರೆಕಾರ್ಡ್ ಪೂರ ಹೆಂಗೆ ದಾದನ ಡೌಟ್ ಈ ಸುಳ್ಳು ಬನ್ನಿ ಪೂರ ಹೆಜ್ಜೆ ಓಕೆ ಏನು ಅಮ್ಮಡೆ ಪಾತಿರ್ವೆ ಓಕೆ ನಮಸ್ತೆ ಮೇಡಮ್ ನಮಸ್ತೆ ನಮಸ್ತೆ ನಿಮ್ಮ ಹೆಸರು ಸುಚೇತ ಸುಚೇತಾ ಓಕೆ ಆ್ಯಂಡ್ ಇಲ್ಲಡೆ ಇಂಚ ಮೇರೆ ಪೋಕ್ರೆ ಒಂಚೂರು ಜಾಸ್ತಿ ಪೋಕ್ರೆ ಅಂತೆ ಜಾಸ್ತಿ ಅದೇ ಸೊ ಪೋಕ್ರೆ ಅಂತೆ ಜಾಸ್ತಿ ಹೆಂಗೆ ದಾದನ ಗೊತ್ತಾಯ್ಜಪ್ಪ ಮುಲ್ಪ ಗೊತ್ತಾಯ್ತು ಗೊತ್ತಾಯ್ತು ಪೋಯ್ನಲ್ಪ ಪಾಪನೆ ಪೋಯ್ನಲ್ಪ ಪಾಪ ಓಕೆ ಸೊ ದಾದೆ ತಿಂಡಿ ಮಸ್ತ್ ಇಷ್ಟ ಆಪುಂಡು ಪಾವ್ ಭಾಜಿ ಇಷ್ಟ ಮಸ್ತ್ ಓಕೆ ಪಾವ್ ಭಾಜಿ ಮಸ್ತ್ ಇಷ್ಟನಾ ಓಕೆ ಅರೆಗ್ಲು ಒಂಜಿ ಮಲ್ತು ಕೊರ್ಲಿ ಬರ್ಪೆ ಆಗಿಲ್ಲ ಇಲ್ಲ ಬರ್ಪಾರದೆ ಓಕೆ ಎಸ್ ಸೊ ಪಾವ್ ಭಾಜಿ ಮಸ್ತ್ ಇಷ್ಟ ಓಕೆ ಆ್ಯಂಡ್ ಆಯ್ತಾ ವನಸ್ ಮಲ್ಪುನ ಬರ ಎಂಚ ಬಾರಿ ಬಂಗನೆ ഞാനേ ഉൻപാവ് നിത്തല ಓ ದೇವ ದೇಗೆ ದಾದ ಮೂಲ ಉನ್ಪಾವನೆ ನಜ್ಜಿಲ್ಲಡಿ ಆನು ಉನ್ಪೆ ಹೌದಾನೆ ಮೂಲು ಮೇರು ಉಂಪಾವ್ ನೀರಿಗೆ ಈರ್ಬೇಕು ಒಂದೊಂದೇ ಗುಲ್ವಾರಿ ಇದೆ ಓಕೆ ಈರುನ್ ಪರದೆ ಎಸ್ ಸೊ ಗ್ರೇಟ್ ಆ್ಯಂಡ್ ಇನ್ ಫ್ಯೂಚರ್ ದಾದ ಅವಡು ಮೇರು ಅಂಚದಾಲ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿ ಓಕೆ ಹಾಗೆ ನಾವು రెండు ఆయన ಮಿತ್ತ ಡಿಪೆಂಡ್ ಎಸ್ ಎಸ್ ಅದೇ ಓಕೆ ಆ್ಯಂಡ್ ಡ್ಯಾಡಿ ನೋಟ್ ಒಂಚೂರು ಪಾತಿರಂಡು ಶರತ್ ಸರ್ ನಮಸ್ತೆ ವೆಲ್ಕಮ್ ಟು ದ ಶೋ ಥ್ಯಾಂಕ್ ಯು ಓಕೆ ಆ್ಯಂಡ್ ವೀಕ್ಷಕರು ನೋಡಿರ್ಬೋದು ಇವರನ್ನು ಸೊ ತುಂಬ ಶೋಸಲ್ಲಿ ಬಲೆ ತಲುಪಲೆ ಶೋಸಲ್ಲಿ ನಿಮ್ಮ ಒಂದು ಟೀಮ್ ಪ್ರಶಂಸಾ ಅನ್ನೋ ಇದರಲ್ಲಿ ಮ್ಯೂಸಿಷಿಯನ್ ಆಗಿ ವರ್ಕ್ ಮಾಡಿದ್ದಾರೆ ಇವರು ಆ್ಯಂಡ್ ಎಲ್ಲಿ ಹೋದರೂ ಕೂಡ ಶರತ್ ಉಚ್ಚಿಲೆ ಇದ್ದಾರಾ ಅವರ ಒಂದು ಮ್ಯೂಸಿಕ್ ಅಂದರೆ ತುಂಬಾ ಖುಷಿ ಕೊಡುತ್ತೆ ಸೊ ವೆಲ್ಕಮ್ ಟು ದ ಶೋ ಸರ್ ಥ್ಯಾಂಕ್ ಯು ಓಕೆ ಆ್ಯಂಡ್ ಪಪ್ಪ ಬಾರಿ ಖುಷಿ ಅಪ್ಜಿ ಯಾರು ಮ್ಯೂಸಿಕ್ ಪೂರ ಕೊರ್ನಾಗ ಇರೇ ಕಲ್ಪವರ ಇಜ್ಜಿ ಮೇರೆ ಕಲ್ಪವರ ಇರಿ ಹಾಂ ಮ್ಯೂಸಿಕ್ ಪಂಡಿತ್ ಸಂಗೀತ ಕಲ್ತೊಂದುಂಡ ಓಕೆ ಓಕೆ ಎವ್ರಿ ಫ್ರೈಡೆ ಲಲಿತ್ ಕುಳಾಯಪ್ಪ ಅಂತ ಟೀಚರ್ ಬತ್ತು ಇಲ್ಲಡೆ ಬತ್ತು ಕಲ್ಪವೇರು ಓಕೆ ಇಟ್ ಇಂಟ್ರೆಸ್ಟ್ ಅಂತ ಕಮ್ಮಿ ಉಂಡು ಓಕೆ ಅದೇ ನನಗೆ ಸೊ ಗೊತ್ತಿದ್ದು ಇಂಟ್ರೆಸ್ಟ್ ಇರಗಿತ್ತೆ ಮಸ್ತ್ ಆಯಿಲ್ ಒಳ್ಳೆ ಅಂದೆ ಮೇರ್ಲು ಮೇರೆ నుంచి ಏಪಲ್ಲ ಬುಡೋಡ್ಸಿರವೆ ಓಕೆ
ಸೊ ಗ್ರೇಟ್ ಆ್ಯಂಡ್ ಸರ್ ಈ ರೀತಿ ಮಸ್ತ್ ಬಿಸಿ ಉಪ್ಪರ್ ಒಂಜಿ ನಾಟಕ ಆವಡು ಬೇತೆ ಮ್ಯೂಸಿಕ್ ಮತ್ತು ಒಂಚೂರು ಬಿಸಿ ಉಪ್ಪರ್ ಅಪ್ಪ ಎಂಚ ಟೈಮ್ ಕೊರ್ಪರ್ ಇದು ಮೇರೆ ಟೈಮ್ ಅಂತೂ ಕೊರ್ಪೇನು ಟೈಮ್ 100% ಇತ್ತೆ ಅಂತೂ ಮಸ್ತ್ ಲೆಕ್ಕ ಜಾಸ್ತಿ ಕೊರ್ಪೇನು ಓಕೆ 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 ಒಂತ ಟೈಮ್ ತಿಕ್ಕಂಡಿಲ್ಲ ಫ್ಯಾಮಿಲಿ ಮತ್ತು ಜೋಕ್ನೊಟ್ಟಿಗೆ ಉಪ್ಪು ನಾರ್ಮಲಿ ಅಂಚದುಪ್ಪನ ಸಂಗೀತ ಮ್ಯೂಸಿಕ್ ಕ್ಲಾಸಸ್ లో ಪೂರ ಫ್ರೀ ಉಪ್ಪನಾಗ ఆయన మూడ్ ద మిత్ డిపెండ్ ఆయన మూడ్ ఇత్తుండ ఫర్ సమ్ ఎక్స్టెండ్ ఆపున్ క్లాస్ ఓకే ఓకే సూపర్ అండ్ సర్ ఇరగిత ಒಂಜಿ ಆಸೆ ಉಂಡ ಮೇರ್ಲ ಒಂಜಿ ಮಲ್ಲ ಮ್ಯೂಸಿಷಿಯನ್ ಆವಡು ಕಾನ್ಫಿಡೆಂಟ್ ಆಸೆ ಇತ್ತುಂಡು ಆಂಡ ఆయన ಇಂಟ್ರೆಸ್ಟ್ ಒತ್ತೆ ಸದ್ಯ ಗೊತ್ತೆ ಕಮ್ಮಿ ಅಂತ ಬುದ್ಧಿ ತೆರಿನಾಗ ಅವಲ್ಲ ಮ್ಯೂಸಿಕ್ ದ ಇಂಟ್ರೆಸ್ಟ್ ಬರ್ತುಂಡ ಡಿಪೆಂಡ್ಸ್ ಆನ್ ಹಿಮ್ ಓಕೆ ಆಗ ಇಂಟ್ರೆಸ್ಟ್ ಇತ್ತು ನಾವಲ್ಲ ಅದೇ ಸೂಪರ್ ಅಂಡ್ ಈ ಕೆಲವೊಂಜಿ ಮ್ಯೂಸಿಷಿಯನ್ಸ್ ದಾದ ಪನ್ಪರ ಏನೋ ಒಂಜಿ ಮೆಸೇಜ್ ನಮ್ಮ ಜೋಕ್ಲು ಕಿಂಜ ಜಾಸ್ತಿ ಅದು ಇಂಟ್ರೆಸ್ಟ್ ಇರ್ತದೆ ಆ ಕಡೆಗೆ ಇಂಚ ಪಂಡ ಒಂಜಿ ಪೇರೆಂಟ್ಸ್ ಇಂಚ ಸಪೋರ್ಟ್ ಮಲ್ಪಡೋದು ಇತ್ತದ ಜೋಕ್ಲಿಗೆ ಏನಪ್ಪಂಡ ಎಲ್ಲೇನೆ ಮ್ಯೂಸಿಷಿಯನ್ ಆವಡ್ ಬಂದ ಎಲ್ಲೇನೆ ಸ್ಟಾರ್ ಆವಡ್ ಬಂದ ಸೊ ಅಕಲ್ನ ಇತ್ತದ ಜನರೇಷನ್ ಕಲ್ಪುನು ಬಾರಿ ಕಮ್ಮಿ ಅಕಲಿಗೆ ರಿಸಲ್ಟ್ ಬೇಗ ಬೋಡು ಸೊ ರಿಸಲ್ಟ್ ಆತ ಬೇಗ ತಿಕ್ಕುಜಿ ಸೊ ಐಕ್ ಬೋಡೇನ ಶ್ರಮ ಬೋಡು ಜೋಕ್ಲೆಗ್ ಸೊ ಎನ್ನ ಮಗೆಲ ಇನ್ಕ್ಲೂಡಿಂಗ್ ಎನ್ನ ಮಗೆಲ ಆಯಗಲಂಚಿನ ಎಲ್ಲೇನೆ ಸ್ಟಾರ್ ಆವಡೊಂದು ಆಸೆ ಸೊ ಆಪುಜೋ ಐಕ್ ತಕ್ಕ ಶ್ರಮ ಇಜ್ಜಿಡ ಸ್ಟಾರ್ ಆರ್ ಆಪುಜಿ ಐಕ್ ತಕ್ಕ ಶ್ರಮ ಐಕ್ ತಕ್ಕ ನಮ್ಮ ಕಲ್ತದ ಐಕ್ ತಕ್ಕ ನಮ್ಮ ಬೆಗರ್ ಸಿಂಟನ ಮಾತ್ರ ಆಯ್ತ ರಿಸಲ್ಟ್ ಬರ್ತಿ ಜಿನ ಬರ್ಪುಜಿ ಅದೇ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾರಿ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಓಕೆ ಸುರೇಶ್ ಗ್ಯಾನ್ ಗ್ಯಾನ್ ಓಕೆ ಇಲ್ಲ ಅಡಿಯರ್ ಬೈದಿರುತ್ತೆ ಇಲ್ಲದ ಅಕ್ಕ ಅಮ್ಮ ಪಪ್ಪ ತಂಗಿ ಓಕೆ ಅಕ್ಕ ಪಪ್ಪ ಅಮ್ಮ ತಂಗಿ ಓಕೆ ತಂಗಿನ ಪುದರ್ದದೆ ತಂಗಿನ ಪುದರ್ ಗಾನವಿ ಓಕೆ ಅಕ್ಕನ ಪುದರ್ದದೆ ರೋಶ್ನಿ ಓಕೆ ರೋಶ್ನಿಂದ ಬಂಡರು ಸೊ ರೋಶ್ನಿಂದ ಬಂದ ಪಪ್ಪನ ಪುದರ್ದದೆ ಗಣೇಶ್ ಅಮ್ಮನ ಪುದರ್ದದೆ ಅಂಬ ಓಕೆ ಇತ್ತೆ ಪಪ್ಪಡ ಪಾತ್ರ ನಿಂಗೆ ಚೂರು ಪೋಡಿಗೆ ಪೊಲೀಸ್ ಹತ್ತಿ ಅಂಚ ಬಂದ ಪೋಡಿ ಹೊಡ್ಚಿಂದ ಮನ್ಪಿನ ಜೋರಿಜ್ಜೆ ಬಕ್ಕ ಇಂಚ ಯಪ್ಪ ಜೋರು ಹಾಪಿರಾರು ಪಂಡ ಇರ ಗೊತ್ತುಂಡು ಯಪ್ಪ ಜೋರು ಹಾಪಿರಂದು ತೂತಾರ ಜೋರು ಇರಗ ನೆರ್ಪೇರ ಓಕೆ ಎರಡನೇ ತೆಗೀನ್ಗ ಹೌದಾ ಓಕೆ ಶುರು ಎರಡು ಪಾತ್ರ ಹಿಡಿತ ಅಮ್ಮಡ ಪಾತ್ರನ ಅದೇ ಅಮ್ಮ ಇಡೀ ಕಂಪ್ಲೀಟ್ ಹಿಸ್ಟ್ರಿ ಇತ್ತು ಬಿಡ್ಬೋಯಾರ ನಂಚ ಯಾಕೆ ಶುರುಟ ಅರೇನು ಬಕ್ಕ ಒಳ್ಳೆ ಒಂಚೂರು ಅಡಿಗೆ ಹಾಕೊಂಬೋಬಿಡದ ನಂಚ ಆವಡಿ ಪಪ್ಪಡನೆ ಪಾತ್ರ ಹೌದಾ ಈ ಪಪ್ಪನ ಎಂಚಲೆಪ್ಪ ನಿಲ್ಲಾಡಿ ಪೊಲೀಸಿಂದ ಪಿಚಾರ ಎಂಚು డాడీ అంచలే పోరా ఇచ్చి అంచు ఓకే సో డాడ్ పాత్రగైతే ఓకే సో నమస్తే సార్ నమస్తే సో మీరు పండి పోలీసింది పోలీసే ಅಯ್ಯೋ ದೇವರ ಹೆಂಗೆ ಪೂಡಿಗೆ ಬಂದಿ ದಾದಾ ಅನ್ಬಿಡ್ತೆ ಯಾರು ಪೊಲೀಸಿಂದ ಬಂದಿರಿ ಹೆಂಗೆ ಇರ್ನ ಮಿತ್ ನಮಗೆ ಎತ್ತಿಜಿ ಆರು ಪೊಲೀಸ್ಗೆ ಎತ್ತೆ ಓಕೆ ಮೇರ್ಲ ಪೊಲೀಸ್ ಆಗ್ತಾರ ಇನ್ ಫ್ಯೂಚರ್ ಆರ್ಮಿ ಪೋಡ್ ಬಂತು ಜಾಸ್ತಿ ಗ್ರೇಟ್ ಅರೆ ಮಲ್ಲ ಕ್ಯಾಪ್ಸ್ ಕೊರ್ಲೆ ದಾರ ಬಂದಾಗ ಆರ್ಮಿ ಪೋಡ್ ಇರವೆ ಓಕೆ ಸೊ ಆರ್ಮಿ ಪೋಡ್ ಬಂತು ಜಾಸ್ತಿ ಇರಗೆ ಎಂಚ ಬತ್ತೀನಿ ಏನಕ್ಕೆ ಪಂಡ ಎಂಕು ಮಿಲಿಟರಿ ಸೇರಿದ ಮಿಲಿಟರಿನ ದೇಶ ಕಾಪಾಡ್ರಿ ಸೂಪರ್ ಅವು ಬಾರಿ ಖುಷಿ ಅಣ್ಣಂಗೆ ನಾ ಪಾತಾರ ಆ್ಯಂಡ್ ಪಪ್ಪ ಎಂಚ ಸಪೋರ್ಟ್ ಮಾಡ್ಪರೇಕ ಪಪ್ಪ ಮಲ್ಪೇರ್ ಮತ್ತೆ ಅಮ್ಮ ಜಾಸ್ತಿ ಮಲ್ಪೇರ್ ಅದೇ ಅಂಚ ಆವಡ್ ಸೊ ಇಲ್ಲಡೆ ಇರಿಗೆ ಟೈಮ್ ಕೊರ್ರೆ ಆಪಡ ಮೇರೆಗೆ ಇರಂತ ಬಿಸಿ ಪೋರೆ ಟೈಮ್ ಎದ್ದೆಲ್ಲ ಕೊರ್ರೆ ಅಪ್ಪಜಿ ಓಕೆ ಅಪ್ಪಲ ಇಪ್ಪನದಾಗ ರಜೆ ತಿಕ್ಕಿನ ಓಕೆ ಸೊ ಇದು ಮಸ್ತ್ ಪಾಪಕ್ಕೆ ನಿರ್ಪಂಡರು ಅಂದ ಹೆಂಗ್ ದಾದ ಗೊತ್ತ ಎರಡನ ಕೇನ್ನಿ ಅಂತ ಹೆಂಗ ಚೂ ಡೌಟ್ ಉಂಟು ಪತ್ತ ಅಂದದ ಯಾರು ಮೇರೆ ತೆಲ್ಬಂದುಲೆಗೆ ಓಕೆ ಸೊ ಅಂಚದ ಮೇರೆ ದಾದ ಲೈಕ್ ಆಪಣ ಇರುತ್ತೆ ಚಾಕ್ಲೇಟ್ ಕನ್ಪರೆ ಏನೇ ಕನ್ಪರೆ ಕಬಾಬ್ ಪರ ಬಂಡ ಬಾರಿ ಕಬಾಬ್ ಅಲ್ಲ ಎಲ್ಲುತ್ತೆ ಪೀಸ್ ಯಾಕಡೆ ಹೋಗಿದ್ದ ಅನ್ನದೇ ಓಕೆ ಸೂಪರ್ ಸೊ ಕಬಾಬ್ ಮಾರಿ ಇಷ್ಟ ಓಕೆ ಇಲ್ಲಡಿತೆ ಗಲಾಟೆ ಮಲ್ಪೇರು ಮೇರೆ ಅಪ್ಪ ಗಿಡದಾದ ಅನ್ಪರ್ ಜೋರ್ ಮಲ್ಪಿನ ಓಕೆ ಅಪ್ಪ ಜೋರ್ ಮಲ್ಪೇರು ಜೋರ್ ಪಂಡ ಎಂಚ ಮಲ್ಪೇರು ಓಕೆ ಅಂಚ ಗುಲ್ಲೇರದ ಓಕೆ ಸೊ ಅವೇ ಜೋರಾ ಐಡ್ತಲ್ಲ ಜೋರು ಜಾಸ್ತಿ ಆಪಣ ಜೋರು ಮಸ್ತ್ ಉಪ್ಪುಂಡು ಅದು ಬಾಯ್ ಬಿಡ್ತಿದ್ಯ ರಾತ್ರಿ ಓಕೆ ಸೊ ಗ್ರೇಟ್ ಅಮ್ಮಡ ಪಾತೆರ್ಗ ಇರ್ ಮೇರ್ ಜಾಸ್ತಿ ತೆಲ್ಪನ ಒಂಚೂರು ಇರ್ ಜೋರುಲಾರ ಅಂದ ಅಮ್ಮ ಒಬ್ಬರದ್ದು ಜೋರು ಇತ್ತು ಅಮ್ಮನ ಅಂದ ಅದೇ ಸೊ ಅಮ್ಮ ಇರ್ ಬನ್ಲೆ ಮೇರೆ ಇಂಚ ಇಲ್ಲಾಡೆ ಮಸ್ತ್ ಪಾತ್ರ ಮಾತ್ರ ತೊಂದ್ರೆ ఆయన వర్క్ ಪೂರಲ ಕಂಪ್ಲೀಟ್ ಓಕೆ ಯಕ್ಷಗಾನ ಯಕ್ಷಗಾನ ಪೂರೇ ಪಂಡ ಯಕ್ಷಗಾನ ಪೂರ ఆయన ಸೇರ್ಪವನ ಇಟ್ಟಿತ್ತಿಜಿ ఆయన ಓನ್ ಇಂಟ್ರೆಸ್ಟೆಡ್ ఆయన ಸೇರ್ವೆ ಮಮ್ಮಿನ ಬಂದು ಸೇರ್ಪು ಅಬಕ್ಕ ఆయన ಓನ್ ಪದ್ಯ ಪಂಡದು ಸ್ಕೂಲುಡು ಪ್ರೋಗ್ರಾಮ್ ವರಣಿ ಕೊರ್ತಿತ್ತು ಟ್ಯಾಲೆಂಟ್
ಓನ್ ಪದ್ಯ ఆయన పండ Okay, పండ super. అల్ప ఎంకల్ 10 days ಕ್ಯಾಂಪ್ ಇತ್ತಲ್ಲ ಆಹಾ. ಯಕ್ಷಗಾನ ಸುಮಾನಸದ Okay. ಅಲ್ಪ ಅಲ್ಲಿ ಕಲ್ತಿದ್ದೆ ಅವೇನೇ ಏನು ಮಲ್ತಂದು ಪಂಡದ ಮಲ್ತು ಓಕೆ ಸೊ ಈ ಕರೆಕ್ಟೇ ಬೋಪಿರತ್ತೆ ಇಲ್ಲದ ಭೂತ ಚಟ್ಟಿ ಬರೋ ತಂಗಿ ಒಂಚೂರು ಸಫರಪ್ಪ ಎಂಚ ಅಂದಿ ತಂಗಿ ನೋಡಿದ್ದೆ ಕರೆಕ್ಟೇ ಬರೋಲ್ಲ ಬೇರ ತಂಗಿ ತಂಗಿ ಗೊರ್ಲೆ ಎಂಚೂರು ಬಾತಿರ್ಲೆ ತಂಗಿ ನಮಸ್ತೆ ಇರ ಬದ್ರ ಇಂಚ ಗಾನವಿ ಮೇರ್ನ ಕರೆಕ್ಟೇ ಇಂಚ ಮತ್ತೆ ಬಂಗದೆ ಹಾ ಓಕೆ ಅವು ಅಕ್ಕನಾ ಇರ್ರ ಅಕ್ಕ ಇರ ಬದ್ರದದೆ ರೋಶ್ನಿ ರೋಶ್ನಿ ಇನ್ನ ಮೆರ್ನ ಇಲ್ಲಡೆ ಉಪ್ಪುನಾ ಇರಡ ಮಸ್ತ್ ಕ್ಲೋಸ್ ಉಲ್ಲೇರ ಅನ್ನೋದೆ ಓಕೆ ಜೋರ್ ಬೆಚ್ಚಾನಗ ಕರೆಕ್ಟ್ ಪೆಟ್ಟು ಕೆಲ ಉಪ್ಪು ಅಂದ್ ಕರೆಕ್ಟ್ ಓಕೆ ಸೂಪರ್ ಅಂಚಾದ ಉಪ್ಪನ ಇರ್ದಾದ ಅನ್ಪರಪ್ಪಗ ಅಡೆಗಲ ಸರಿಯಪ್ಪ ಆಲ ರಡ್ಡು ಬಿಟ್ಟು ಬೇರ್ಗಿರೆಗೆ ಅಂದ ಅಂದೆ ವರ್ಣಿ ಟಿವಿ ಒಂಜಿ ಪುಡಪ್ಪನ ಚಾನ್ಸಸ್ ಅದೇ ಕರೆಕ್ಟ್ ಹೆಡ್ನಿಂಗ್ ಅಲ್ಲ ಸೂಪರ್ ಆರ್ಲ ಕರಾಟೆ ಹೋಗ್ತಾರೆ ಅನ್ನ ವೈಟ್ ಬೆಲ್ಟ್ ಎನ್ನ ವೈಟ್ ಹ್ಯಾಂಡ್ ಎನ್ನ ಬ್ಲಾಕ್ ಇರುದು ಜರ ಮನೆ ഞാൻ ಪಕ್ಕದ ಜರ ಬ್ಲಾಕ್ ಒಂದ ಕರಾಟೆ ಅಂದ್ರೆ ಎಲ್ಲ ಅವೇ ಬನ್ನಿ ಎನ್ನ ಕರೆಕ್ಟ್ ವೈಟ್ ಬಕ ಆಯ್ತು ಎಂಕ್ ಬಾರಿ ಬಂಗ ನಾಕು ಪ್ಲೇ ಬೆಲ್ಟ್ ಕೊರ್ರೆ ಕೇಂಜರ್ ಕಮ್ಮಿ ಕೊರ್ರೆ ವಂಡ ಆಗ್ಲೇ ಆಯ್ತು ಬೆಲ್ಟ್ ಕೇನ್ ಮಂಡ ಎಕ್ಸಾಮ್ ಫೋಡ್ ಎಕ್ಸಾಮ್ ಪಾಸ್ ಅಂದ ಬೆಲ್ಟ್ ಸಿಕ್ಕನ್ ಓಹೋ ಓ ಎಕ್ಸಾಮ್ ಮ್ಯಾಥ್ಸ್ ಬಕ ಸೋಶಿಯಲ್ ಸೈನ್ಸ್ ಅಂಚ ಅತ್ತೆ ಬಕ ಕರಾಟೆ ಎಕ್ಸಾಮ್ ಏರೆ ಎಕ್ಸಾಮ್ ಟೀಚರ್ ದಾರೆಗೆ ದಲ್ಲ ದಿಯರಂಡ ಅತ್ತೆ ಅಂಚ ತಾಲೇಜಿ ಅದು ಮಾತ ಕಿಕ್ ಟೆಕ್ನಿಕ್ ಮಾತ ಉಂಡು ಕೇನ್ ರವೇನ್ ಮಾತ ಅವೇನ್ ಮಾತ ಪಂಡ್ರೆ ಕತೆ ಓಕೆ ಅಪ್ಪಗೆ ಬ್ಲಾಕ್ ಬೆಲ್ಟ್ ತಿಕ್ಕೊಂಡು ಇತ್ತು ಬ್ಲಾಕ್ ಬೆಲ್ಟ್ ಬರ್ತಾರೆ ಇಸೆ ಬ್ಲಾಕ್ ಬೆಲ್ಟ್ ಇದ್ದೆ ಬುರಿ ಬೆಲ್ ಕಟ್ಟಿದಾರ ಮಾರ್ರೆ ಅತ್ತೆ ಉಪ್ಪಾಡ್ ಮಲ್ಲ ಪುರಿ ಅಲ್ಲಿ ಇಜ್ಜಿ ಏಜತೆ ಓಕೆ ಥ್ಯಾಂಕ್ ಯು ಗ್ರೇ ಬೆಲ್ಟ್ ಲ ಇಜ್ಜಿ ಅಂದೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಓಕೆ ಏನ ಬದರಿಚ ವಿಹಾನ್ ಸೊ ಇರಗ್ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ಮಸ್ತ್ ಖುಷಿ ಆಗಿದೆ ಪಾತಿರ್ದೆ ನಾನು ನೆಕ್ಸ್ಟ್ ಡೇ ಪಾಪರ್ ನಾಲ್ ದಿನ ಬಿಡ್ದು ಆ ಪಂಡ ಪೆರಡೆ ಬರೋಂಡತೆ ಅಪ್ರ ಗೂಡ್ದುಲೆ ಅಪ್ರ ಪಾಡ್ದು ಬಕ್ಕ ಬರ್ಪಿನತೆ ಮಸ್ತ್ ಖುಷಿ ಆನಿತ ಮರಿಯಲ್ಲ ಪೆರಡೆ ಓಲೋಲು ಅವೇ ಓಕೆ ಮಸ್ತ್ ಖುಷಿ ಆಗಿದೆ ಪಾತಿರ್ದು ವಿಹಾನ್ ಓಕೆ ಸೊ ನಿನ್ನ ಎಂಚಂಡಿರಡೆ ನನ್ನ ಪಾತಿರ್ದು ಬರೋ ಖುಷಿ ಆಂಡ ಇದಕ್ಕೆ ಅಂದೆ ತೆಲ್ತಂದಿತ್ತಿರತ್ತೆ ಬಾರಿಯಲ್ಲಿ ಅಂಚ ಓಕೆ ಸೊ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ಇದಕ್ಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬತ್ತಿನಕ್ಕೆ ಮಸ್ತ್ ಖುಷಿ ಆಂಡಿರಡೆ ಪಾತಿರ್ದು ನಿಮ್ಗೆ ಏ ಪಾರ್ಪರ್ ಮಂಡೇ ಬರ್ತಾರೆ ಪಂಡ ಮೆರ್ನ ಪೆರಡೆ ಇರ್ನದಾದೊಂದು ಪಿಚ್ಚೇನ ಹೆಜ್ಜಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ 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 ಓಕೆ ಜ್ಞಾನ್ ದಾದಿ ಓಕೆ ಜ್ಞಾನ್ ಜಿ ಫಾಲನ್ ಓಕೆ ಸೊ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಡು ಇದಕ್ಕೆ ಓಕೆ ಪತನ್ಲಿ ಬರ್ಚಾ ಓಕೆ ಸೊ ನನ್ನೇ ಪಾರ್ಪರ್ ಇದು ಮಮ್ಮಿಡಕ್ಕೆ ಏನು ನೋಡತ್ತೆ ಓಕೆ ಸೊ ನನ್ನ ನೆಕ್ಸ್ಟ್ ಸಂಡೇ ಬಲೆ ಓಕೆ ಮಸ್ತ್ ಖುಷಿ ಆಗಿದೆ ಪಾತಿರ್ದು ಬಾಯ್ ಥ್ಯಾಂಕ್ ಯು ಓಕೆ ಸೊ ವೀಕ್ಷಕರೇ ತುಂಬಾ ಖುಷಿ ಆಯ್ತು ನಮ್ಮ ಮಕ್ಕಳ ತಮ್ಮ ಮಾತಾಡಿ ಅಂಡ್ ಇವ್ರು ಹೇಳಿದ್ರು 4 ದಿನ ಬಿಟ್ಟು ಬರ್ತೀರಾ ಓಕೆ ನೀವು 5 ದಿನ ಬಿಟ್ಟಾ ಮಂಡೇ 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 ನೀವು ಯಾವಾಗ ಬರ್ತೀರಾ ಸಂಡೇ ಓಕೆ ಮಂಡೇ ಸಂಡೇ ಸಂಡೇ ಓಕೆ ಪೆರಗೆ ಪೆರಡೆ ಬತ್ತರುಂಡು ಇರೆಗೆ ಪುಚ್ಚ ಬತ್ತರುಂಡು ಇರೆಗೆ ದಾಳ ಬತ್ತರೆಜ್ಜಿ ಓಕೆ ಅಂಚನ ನೆಕ್ಸ್ಟ್ ಸಂಡೇ ಬರೋದು ನೆಕ್ಸ್ಟ್ ಸಂಡೇನೆ ಟಿಲ್ ದನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.